ಮಾತೆರೆಗ್ಲ ನಮಸ್ಕಾರ. ಪಡ್ಡಾಯಿ ಬಾಣ ಕೆಂಪೇರೆಂಡು ಬಾಣದೇವೇರು ಕಡಲದಂಚಿ ದಂಗೊಂದುಲ್ಲೇರು ಕಕ್ಕೆ ಪಕ್ಕಿಲು ಕತ್ತಲದ ಕಾಣದಂಚಿ ರಾವೊಂದುಲ್ಲ ತುಳುವೆರೆ ಜೋಕುಲು ಬಾಳೆಲು ಬರವುದ ಕೊಟ್ಯಾಡು ಸರವುದ ಬಲ್ಲೆಡು ಓಳಗಾತೆರು ದಾನ್ನ ತೂನಾಗ ಅಂದು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಈ ಸಂಸ್ಥೆಲಿನ ಜಂಟಿ ಸೇರಿಗೆಡೆ ನಡಪಿಂಚಿ ಗೇನದ ಪೊಳಪು ಪರಪು ಎಗ್ಗೆ ಸೊನ್ಪತ್ತೈನೆತ ಕಜ್ಜ ಗೇನ ಪೊಳಪು ಅವು ಉಂತಿ ನೀರತ್ತು ಪರಪಿ ತೋಡು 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 ಸೇರದು ಸುದೆಯಾಪುಂಡು ಸುದೆ ಸುದೆ ಸೇರದು ಕಡಲಾಪುಂಡು ಅಂಚಿತ್ತಿ ಗೇನದ ಕಡಲಡು ಬೆನ್ನಿ ಬೆಂದದು ಪಡೆಯೊಣ್ಣೆನು ಪಟ್ಟುನ ಕಜ್ಜನೆ ಈ ಗೇನದ ಪೊಳಪು ಇನಿ ನಮ್ಮ ಸೊನ್ಪತ್ತೈನೆದ ಎಗ್ಗೆಡುಲ್ಲ ಇನಿತ ಈ ಗೇನದ ಪೊಳಪುತ ಕಜ್ಜೋಗು ಸೇರೊನ್ನಂಚಿನ ಗೌರವಾನ್ವಿತ ಡಾಕ್ಟರ್ ಹರೀಶ್ ರಾಮಸ್ವಾಮಿ ಗೌರವಾನ್ವಿತ ಕುಲಪತಿಲು ರಾಯಚೂರು ವಿಶ್ವವಿದ್ಯಾನಿಲಯ ಬೇರೆನೆ ಮೋಕೆಡೆ ಎದ್ಕೊಂಡೊಂದುಲ್ಲ ಅಂಚನೆ ಇನಿತ ಪೊಳಪುನ ಕೊರಿಯರೆತ್ತಿನಾರು ಶ್ರೀ ಶ್ಯಾಮ್ ಪ್ರಸಾದ್ SSHSS ಶೇಣಿ ಕಾಸರಗೋಡು ಅಧ್ಯಾಪಕರು ಬೇರೆಲ್ಲ ಯಾನು ಮೋಕೆಡೆ ಎದ್ಕೊಂಡೊಂದುಲ್ಲ ಅಂಚನೆ ಸುರೇಶ್ ರಾವ್ ಅತ್ತೂರು ಇನಿತ ಹೊಳಪುತ ಒಟ್ಟಿಗೆ ಕಾವ್ಯ ವಾಚನ ಮನಪೆರೊಲ್ಲೆರೆ ಆರೆಲ್ಲ ಈ ಕಜ್ಜೋಗು ಯಾನು ಮೋಕೆಡೆ ಎದ್ಕೊಂಡೊಂದುಲ್ಲ ಇನಿತ ಮಲ್ಲ ಬಿಂಡೆರಾದ್ ಶ್ರೀ ಹರಿಶ್ಚಂದ್ರ ಆರ್ ಸಹಾಯಕ ಪೊಲೀಸ್ ನಿರೀಕ್ಷಕರು ಕರಾವಳಿ ಕಾವಲು ಪಡೆ ಉಡುಪಿ ಜಿಲ್ಲೆ ಬೇರೆಲ್ಲ ಈ ಕಜ್ಜೋಗು ಯಾನು ಮೋಕೆಡೆ ಎದ್ಕೊಂಡೊಂದುಲ್ಲ ಇನಿತ ಕಜ್ಜದ ಮಾನದಿಗೆದ ಬಿನ್ನೆರಾದ ಶ್ರೀ ಕೆ ಮಹಾವೀರ ಅಜ್ರಿ ವಿಶ್ರಾಂತ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಧರ್ಮಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಸೊಸೈಟಿ ಧರ್ಮಸ್ಥಳ ಬೇರೆಲ್ಲ ಈ ಕಜ್ಜೋಗು ಯಾನು ಮೋಕೆಡೆ ಮಾನದಿಗೆದ ಮನಕ್ಕೆ ಮಾನವೊಂದುಲ್ಲ ಗೇನದ ಪೊಳಪು ಪರಪು ಎಗ್ಗೆ ಸೊನ್ಪತ್ತೈನೆತ ವಿಷಯ ಅರುಣಾಬ್ಜನ ಮಹಾಭಾರತ ಐಟೆ ಒಂಜಿ ಭಾಗನೆ ಐರಾವತ ಪ್ರಸಂಗ ನಮ್ಮ ತುಳುನಾಡದ ಮಹಾಮಲ್ಲ ಸಂಶೋಧಕರು ಆಯಿಂಚಿ ವಿದ್ವಾನ್ ವೆಂಕಟರಾಜ ಪುಣಿಚೆತ್ತೈರು ಮೂಡುನೂರು ಗ್ರಾಮದ ಮುಂಡ್ಯ ಲಕ್ಷ್ಮೀನಾರಾಯಣ ಕೇಕುಣ್ಣಯ್ಯರ್ನ ಇಲ್ಲಲು ಒಂಜಿ ತಾರೆದ ಓಳಿದ ಕಟ್ಟುನು ನಾಡು ಪತ್ತೀರು ಅವೇ ತುಳುವೆರ ಪೆರ್ಮೆದ 1557 ಪದ್ಯಗಳು ಇಪ್ಪುಣ ಕಬ್ಬಿಗೆ ಅರುಣಾಬ್ಜ ಬರೆಯಿನ ಮಹಾಭಾರತ ಕಾವ್ಯ ಈ ಕಾವ್ಯದ ಒಂಜಿ ಪ್ರಸಂಗನೇ ಐರಾವತ ಪ್ರಸಂಗ ಇತ್ತೆಂದೆನ್ನ ಬಗೆಟ್ ಪೊಳಪು ಕೊರಿಯರ ನಮ್ಮೊಟ್ಟಿಗೆ ಸೇರೊಂದಿನಂಚಿನ ಶ್ರೀ ಶ್ಯಾಮ್ ಪ್ರಸಾದ್ ಅಧ್ಯಾಪಕರು ಬೇರೆ ಸೇರೊಂದಿರು ಬೇರ್ನ ಬಗೆಟ್ ರೆಡ್ಡೆ ಪಾತೆರ ಪನಡುನರ ನಮ್ಮ ತುಳು ಸ್ನಾತಕೋತ್ತರ ವಿಭಾಗಡು ಮೂಜಿ ವರ್ಷ ಅಧ್ಯಾಪಕರಾದ ಆದಿತ್ತುದು ತುಳು ಜೋಕ್ಲೆನ ಮೋಕೆದ ಗುರುವಾದಿತ್ಯರು ಇತ್ತೆ SSHSS ಶಾಲೆಡ್ ಅಧ್ಯಾಪಕರ ಆದ ಬೆಂದೊಂದುಲ್ಲೆರು ಮಂಗಳೂರು ವಿಶ್ವವಿದ್ಯಾಲಯದ ವಿದ್ಯಾರ್ಥಿ ಏತರ ತುರಿನ ಸರ್ತಿ ಬಿಡುಗಡೆ ಆಯ್ನಂಚಿನ ತುಳು ಪಾರಂಪರಿಕ ಜ್ಞಾನ ಬುಕ್ಕದ ಸಹ ಸಂಪಾದಕರ ಆದಿತ್ಯರು ಅಂಚನೆ ಆಕಾಶವಾಣಿ ಬುಕ್ಕ ಬೇತೆ ಬೇತೆ ಕಡೆಟ್ಟು ಬೇರೆ ಪ್ರಬಂಧಗಳನ್ನು ಮಂಡನೆ ಮಂತಿದ್ದೀರಿ ಇತ್ತೆ ನಮ್ಮ ನಂಗೆ ಗೇನದ ಪೊಳಬುನು ಪಟ್ಟು ನೀರೆ ಒಳ್ಳೆರೆ ಶ್ಯಾಮ್ ಪ್ರಸಾದ್ ಸರ್ ಇತ್ತೆ ಈರೆಗೆ ಈ ಅವಧಿ ನಮಸ್ಕಾರ. ಇವತ್ತ ವೆಬಿನಾರ್ದ ಅಧ್ಯಕ್ಷ ಗೋರ್ಕಾರ್ಮಿನ ವಹಿಸಿನಾರು ಪ್ರೊಫೆಸರ್ ಹರೀಶ್ ರಾಮಸ್ವಾಮಿ ಸರ್ ಅಂಚನೆ ಮಲ್ಲಬಿನ್ನೇರ ಅಧಿಪತಿ ಅಂಚಿತ್ತಿನ ಹರಿಶ್ಚಂದ್ರ ಆರು ಪೊಲೀಸ್ ಉಪನಿರೀಕ್ಷಕರು ಕರಾವಳಿ ಕಾವಲು ಪಡೆತ್ತ ಅಂಚನೆ ಮಾನದಿಗೆದ ಬಿನ್ನೆರಾದ ಬತ್ತಿ ಅಂಚಿತ್ತಿನ ಶ್ರೀ ಕೆ ಮಹಾವೀರ ಅಜ್ಜಿ ಮುಖ್ಯ ಮಾತೆರೆಗಳ ನಮಸ್ಕಾರ ಪನೊಂದು ಮಲ್ಲ ವಿದ್ವಾಂಸರು ಈ ಒಂದು ವೆಬಿನಾರ್ಡ್ ಒಟ್ಟುಗೊಲ್ಲಿರು ಅಕ್ಲೇಗಲ ಎನ್ನ ತಲೆ ತಗ್ಗ ಒಂದು ಮಲ್ಲ ವಿಷಯ ದಾಯಪನಗ ಋಣಾಬ್ಜನ ಮಹಾಭಾರತ ಪನ್ಪುನ ಪಳಂತುಳು ಕಾವ್ಯದ ಬಿಟ್ಟು ಮಲ್ಲ ಮಟ್ಟದ ಅಧ್ಯಯನ ನಡೆದಿದಂಗೆ ಐತ ಒಂಜಿ ಭಾಗ ಐರಾವತ ಪ್ರಸಂಗ ಐತ ನೆಲೆಟ್ಟು ಇಂಕ ತೇರಿನ ದಾದ ಓದುದ ಹಿನ್ನೆಲೆ ತಿಳಿಯುವುದಾದುಂಡು ಎನ್ನಿಕ್ಲೆಡ ಪಟ್ಟೊಂಡ್ರೆ ಇಷ್ಟಪಡೆpe
ಈ ಐರಾವತ ಪ್ರಸಾದ್ ತುಳುಟ್ಟು ನಮ್ಮ ಅರುಣಾಬ್ಜನ ಮಹಾಕಾವ್ಯನ ಭಾರತ ಕಾವ್ಯ ಅಂತ ತೂನಾಗ ಈತು ಮುಟ್ಟಲ್ಲ ಒಂಜಾತ್ ವರ್ಷದ ಪಿರಾಕದ ಮುಟ್ಟಲ್ಲ ನಂಕೊಂಜಿ ತುಳು ವ್ಯಾವಹಾರಿಕ ಭಾಷೆ ಅತ್ ಅವು ನಮ್ಮ ಪಾತ್ರ ಕಥಿತ ಭಾಷೆ ಪನ್ಪುನ ಒಂಜಿ ಕಲ್ಪನೆಯಲ್ಲಿ ಇತ್ತ ತುಳುಟ್ಟು ಐತನೇ ನೆಂಚಿತ್ತಿನ ಇತ್ತೀಚೆಗೆ ದಿನಟ್ಟು ತುಳು ಕೊಂಜಿ ಭಾಷೆ ಲಿಪಿ ಕಾವ್ಯ ಪರಂಪರೆ ಜಾನಪದ ಪರಂಪರೆ ಮತ್ತೆ ಇಪ್ಪುಂಡು ಒಂಜಿ ಮಹಾಕಾವ್ಯ ಇತ್ತಿನ ಒಂಜಿ ಶ್ರೀಮಂತ ಭಾಷೆ ಪನ್ಪುನ ಅರಿವು ಅಥವಾ ಆ ಒಂಜಿ ವಿಷಯ ನಂಗೆ ಇತ್ತೀಚಿನ ಕೆಲವಾರು ವರ್ಷಗಳಲ್ಲಿ ತಿಳಿದು ಬರ್ತೇನೆ. ಆರಂಭದ ಕಾಲದ ಮಿಷನರ್ಲಾಲ ಇತ್ತ ಆ ಮಿಷನರ್ನ ಅನುವಾದ ಕಾರ್ಯಲು ಮಿಷನರ್ ಅಕ್ಲಮಂತಿನ ಅನುವಾದ ಕಾರ್ಯಲು ಬುಕ್ಕ ಅಕ್ಲಾಂತಿಚ್ಚಿನ ಸಂಗ್ರಹದ ಕಾರ್ಯಲಿ ತುಳುತ್ತ ಸುರುತ್ತ ವೇಲೆಲು ಒಂದು ಮಾತಿರ್ಲ ಇನ್ನು ಇರ್ತೇರು. ಅಂದ ವೆಂಕಟರಾಜ ಪುಂಚಿತಾಯರಾದಿಯಾದ ಕೆಲವಾರು ತುಳು ವಿದ್ವಾಂಸರಿನ ಮೂಲಕ ಸಂಶೋಧನೆ ಚಿತ್ನ ಪಳಂತುಳುತ್ತ ಅನೇಕ ಗ್ರಂಥಲು ದಾದ ಬೊಳ್ಪುಗು ಬತ್ತ ಐನೇಡ್ದ ಅವರ ತುಳುಕ್ ಒಂಜಿ ತನ್ನನೇ ಚಿತ್ತಿದ ಒಂಜಿ ಪಿರಾಕದ ಬಾರಿ ಮಲ್ಲ ಕಾವ್ಯ ಪರಂಪರೆ ಉಂಡು ಪನ್ಪುನ ವಿಚಾರ ತಿರಿದು ಬರ್ತದೆ. ಇನ್ನೆಲೆಟ್ ಪುಂಡೂರು ವೆಂಕಟರಾಜ ಪುಂಚಿತಾಯರಾದುಪಾಡು ಆಮೇಲೆ ಕೆಲವಾರು ವಿದ್ವಾಂಸರು ಇಲ್ಲಿರು ಇನ್ನೆಲೆಟ್ ಡಾಕ್ಟರ್ ಕಮಲಾಕ್ಷಿ ರಾವಡ್ ಆರ್ ಬರಿತಿನ ಬುಕ್ಕುಲು ಕಬ್ಬಿನಲ್ಲಿ ವಸಂತ ಭಾರದ್ವಾಜರ್ನ ಪಳಂತೋಳು ಕಾವ್ಯಲಾಡು ಡಾಕ್ಟರ್ ಪಾದಕಲ್ ವಿಷ್ಣು ಭಟ್ರು ಬರಿತಿನ ಚಿತ್ತಿನ ಛಂದಸ್ಸಿಗೆ ಸಂಬಂಧಪಟ್ಟಿನ ಚಿತ್ತಿನ ಬೂಕಲಾವಡ್ ಅಂಚನೆ ಡಾಕ್ಟರ್ ರಾಧಾಕೃಷ್ಣ ಬೆಲ್ಲೂರು ಅರ್ನ ಛಂದಸ್ಸದ ಕುರಿತಾಗಿ ಚಿತ್ತಿನ ಲೇಖನಲಾವಡ್ ಡಾಕ್ಟರ್ ಧನಂಜಯ ಕುಂಬ್ಳಿರ್ ಅಧ್ಯಯನ ಮಂತಿನ ಚಿತ್ತಿನ ನಾನು PhD ಆವಡ್ ಇನ್ನೆಟ್ ಮಲ್ಲ ಮಟ್ಟಡ್ ನಂಕ ಮಾಹಿತಿಲೇನ್ ಕೊರಪ ಅರುಣಾಬ್ಜ ಕವಿನ ಮಹಾಭಾರತ ಸಾರತ್ತ ಆಜುನುತ 57 ಚಿತ್ತಿನ ಸಾರತ್ತ ಆಜುನುತ 57 ಪದ್ಯಲಿಪ್ಪನ ಚಿತ್ತು ತುಳುತ ಬಾರಿ ಮಲ ಮಹಾಕಾವ್ಯ ತಾಳೆಗಡಿ ಇನ್ನಿತ ತಾಡವೊಲೆ ಗ್ರಂಥ ಪುತ್ತೂರ್ದ ನೆಟ್ಟಣಿಗೆ ಗ್ರಾಮದ ಮುಂದೆ ಲಕ್ಷ್ಮೀನಾರಾಯಣ ಕೇಕೊಂಡಾಯರ್ನ ಇಲ್ಲ ತಿಕ್ಕಂಡು ಇನ್ನೇನು ಕುಂಚಿತಾಯರು ಸಂಪಾದನೆ ಮಂತೀರು ವರ್ಷಾರನೇ ಇಸವಿಡ್ ತುಳು ಸಾಹಿತ್ಯ ಅಕಾಡೆಮಿ ಇನ್ನೇನು ಪ್ರಕಟ ಮಂದ್ರು ಇದಕ್ಕೆ ಸಂಬಂಧಪಟ್ಟದ್ದು ಕೆಲವಾರು ಲೇಖನ ನಂಗೆ ಬೈದ ಐಟ್ ವಿಶೇಷವಾದ ಏನು ಉಲ್ಲೇಖ ಮನ್ಪೋಡಾಯನ ಲೇಖನ ಅರುಣಾರ್ಜುನ ಮಹಾಭಾರತದ ಬಗ್ಗೆ ಇಟ್ಟು ಒಂಜಿ ಕುಂದೂರು ವೆಂಕಟರಾಜ ಪುಂಚಿತಾಯರ ಸಂಪಾದನೆ ಮಂತಿನ ಚಿತ್ತಿನ ಮಹಾಭಾರತ ಪಂಪಿ ತುಳು ಕಾವ್ಯ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಕಟ ಆಯ್ನ ಚಿತ್ತಿನ ಬುಕ್ಕ ಪಳಂತುಳು ಕಾವ್ಯ ಇಂದಿತ ಬಗ್ಗೆ ಇಟ್ಟು ಪ್ರಾರಂಭಿಕ ವಿಚಾರಲೇನು ಈ ಕೃತಿ ತಿರಿಪ ಉಂಡು ಅಂಚನೆ ಅವಾದ ಕೆಲವಾತು ಸಮಯದ ಬುಕ್ಕ ಬತ್ತಿನ ಚಿತ್ತಿನ ಪಾಸುಡಿ ಪನ್ಪುನ ಚಿತ್ತಿನ ಡಾಕ್ಟರ್ ಕಮಲಾಕ್ಷರ್ನ ಬೂಕುಲು ಬುಕ್ಕ ಪರ್ಟಿಕ್ಯುಲರ್ ಆದ ಐರಾವತ ಪ್ರಸಂಗ ಪನ್ಪುನ ಬಗೆಟೆ ಅರ್ನೊಂಜಿ ಲೇಖನ ಬೈದನ್ ಐರಾವತದ ಲೈವೊಂಜಿ ಸುತ್ತು ಪನ್ಪುನ ಅವು ಈ ಪ್ರಸಂಗದ ಬಗೆಟ್ ಹೆಚ್ಚಿನ ಮಾಹಿತಿ ನನಗೆ ತಿಳಿದು ಗೊತ್ತು. ಕವಿನ ಪುದರ್ದಾದ ಅಥವಾ ಕವಿ ಕಾವ್ಯ ಕಾಲ ದೇಶ ವಿಚಾರಲು ಒಂಜಿ ಕಾವ್ಯ ಪರಂಪರೆ ಮುಖ್ಯ ಆಗಿಪ್ಪನ ಚಿತ್ತಿನ ಹರಿಯಪ್ಪೆ ರಾಜ್ಯ ಅರಸುವಾದ ರಾಜ್ಯನ ಆಳೊಂದಿಪ್ಪನ ಸಂದರ್ಭಡ್ ಅರುಣಾಬ್ಜೆ ಭಾರತೋಡು ಸಂಭವ ಪರ್ವದ ಮಹತ್ವನ ತಿಳಿದು ಭೂಮಿಡು ಉತ್ತಮ ರಾಯಿನಕ್ಲು ಐಕ ಮಾನಾದಿಗೆ ಮನ್ಪುನಂಚನೆ ಕಾವ್ಯ ರಚನೆ ಮಂತೆ ಅಂತ ಪನ್ಪುನ ಅನ್ನ ಹರಿಯಪ್ಪೆ ಪನ್ಪುನ ರಾಜ್ಯ ಅರಸವಾದ ರಾಜ್ಯ ಆಳೊಂದಿಪ್ಪನ ಸಂದರ್ಭಡ್ ಸಂಭವ ಪರ್ವನ ಕವಿ ಬರೆತೆ ಪನ್ಪುಚಿನ ಉಲ್ಲೇಖ ತಿಕ್ಕೊಂಡು ಕವಿನ ಧರ್ಮವು ಕಾಲಧರ್ಮವು ಬಂದಾಗ ಸ್ಮಾರ್ತ ಸಂಪ್ರದಾಯದ ಕವಿ ಆಯ್ನ ಚಿತ್ತಿನ ಅರುಣಾಬ್ಜನ ನಮ್ಮ ಉದಾಹರಣೆಗೆ ತೊಂದ ಅಥವಾ ಅರುಣಾಬ್ಜನ ಸ್ಮಾರ್ತ ಸಂಪ್ರದಾಯದ ಕವಿ ಉದಾರವಾದಿ ಸ್ಮಾರ್ತ ಸಂಪ್ರದಾಯದ ಕವಿ ಒಂದು ಡಾಕ್ಟರ್ ಧನಂಜಯರ್ ಗುರ್ತಿಸಾಗರು ಕಾವ್ಯದ ಉಳ ಇಲ್ಲ ಮಹೇಶ್ವರನ ಅಥವಾ ಪರಮೇಶ್ವರನ ಸ್ತುತಿ ಮನ್ಪುನ ನೆಲೆಟ್ಟು ಕವಿ ಸ್ಮಾರ್ತ ಸಂಪ್ರದಾಯ ಪನ್ಪುನ ಸ್ಪಷ್ಟ ಹಾಪುನು ಕಾಲದ ನೆಲೆಟ್ಟು ತೂಪನಾಗ ವಿಷ್ಣುಮೂರ್ತಿ ದೇವಸ್ಥಾನದ ಶಾಸನ ಆಧಾರಿತ ಚಿತ್ತಿನ ಪ್ರಮುಖ ಅಂಶಲೇನು ಪತ್ತೊಂದು 14ನೇ ಶತಮಾನ ಆರಂಭ ಕವಿನ ಕಾಲಘಟ್ಟ ಆದಿತ್ತಂದು ಪನ್ಪುನ ವಿಚಾರ ವಿದ್ವಾಂಸರು ಪನ್ಪೇರು ಅಂಚನೆ ಉಡುಪಿ ಸಮೀಪ ಇಪ್ಪನಂಚ ಉಡುಪಿದ ಕೈತಾಲದ ಕುಡವೂರ್ದ ಆಯ ಕವಿ ಆದುಪ್ಪೆ ಪನ್ಪುನ ಉಲ್ಲೇಖಲ್ಲ ನಂಗೆ ತಿಕ್ಕೊಂಡು ಮಹಾಭಾರತದ ಸಂಭವ ಪರ್ವದ ಶುರುಮಂತದ ಕಾಂಡವ ದಹನದ ಮುಟ್ಟ 16 ಉಪಪರ್ವಲ್ದ ಕಥೆಲ್ದಾದ ಉಲ್ಲ ಐನ್ ಕಬ್ಬಿ ನಂಕ ಬಂತೆ ಐಟ್ ಕುರು ಪಾಂಡವರನ ಜನ ನಡೆದ ಪತ್ತಿನ ಭೀಮಕೌರವ ಅಕ್ಲೇನ ವಿಚಾರಲಾದುಪಾಡು ಶಸ್ತ್ರಾಭ್ಯಾಸಲಾದುಪಾಡು ದ್ರೌಪದನ ಗರ್ವಭಂಗದ ವಿಚಾರಲಾದುಪಾಡು ದ್ರೌಪದಿ ಸ್ವಯಂವರದ ವಿಚಾರದುಪಾಡು ಕಾಂಡವ ದಹನ ಚಿತ್ತಿನ ಪ್ರಸಂಗಲೇನು ಕಬ್ಬಿ ಬರುತ್ತೆ ದಾಯಿ ಈ ಕೃತಿರ್ದವರ ದಾದ ಪ್ರಾಮುಖ್ಯತೆ ತಿಕ್ಕಂದು ಪಣ ಅರುಣಾಬ್ಜನ ಮಹಾಭಾರತ ದಾಯ ವೈಶಿಷ್ಟ್ಯ ಪನ್ನ ನಮ್ಮ ತೂನಗ ತುಳುಕು ತನ್ನನೇ ಚಿತ್ತ ಒಂಜಿ ಪಿರಾತುರಂಜಿ ಕಾವ್ಯ ಪರಂಪರೆ ಇತ್ತಂದು ಪಂದು ಈ ಕೃತಿರ್ದವ ನಂಗೆ ತಿಳಿದು ಬರ್ತೀನಿ ಕವಿ ನೆಟ್ ಒಂಜಿ ಪೂರಕ ವಿಸ್ಮರಣೆ ಮನ್ಪೆ ಆಯ್ತು ನಮ್ಮನ ಭಾರತ ಕಾವ್ಯ ಪಾಸಡಿಡು ಉಲ್ಲೇಖ ಮಂದಿನ ಬುಕ್ಕ ಮಹಾಭಾರತ
ಏಣಾಪಾಣಿ ಮುಕುಂದ ನಾನಿಲ್ ತಾಯಿ ಬಜೀತೆ ಶೋಣಿಟ್ ಉತ್ತಮೆಯಾಷ್ಟಿ ದ್ವಿಜಕುಲಾಡೆ ಜಾನೆ ನಿರ್ಮಿತೆ ಕಾವ್ಯೋ ಮಾಣನಿ ವಿಕಸಿತ್ ಮಾಣಿ ಏನಾಯನ್ ಶಿಷ್ಯರಿಕ್ ಶಿಷ್ಯೆ. ತಿಳಿವುಳ್ಳ ಕುಳು ಭೂಮಿ ತುಳೈ ರಾಮಾಯಣ ಕಾವ್ಯೋ ತುಳು ಭಾಷೆ ಕವಿಕುಳು ವಿಸ್ತರಿತೇರಿ ಅಯ್ಯೇರು ಅಳಿಯೇನಾಕುಲೆ ಪಾದನಳಿನಂತ ಮಧುವನ್ಕಿ ಇಲೆಟ್ ಭಾರತ ಕಾವ್ಯೋ ರಚಯಿಪುಪ್ಪೆ. ಹರಿಶ್ರೀ ರುಕ್ಮಿಣೀ ದೇವಿ ವರೀತೀನ್ ಕತೆ ಭೀಮಕೇರಿಯೇ ಕೀಚನಂ ಕನ್ ಎನ್ಕೇಚೈತೆ ಪಾಣಂಕರು ಸಾರ ಮುರವೈರಿ ತರಿತಿ ಕಥೆಯ ವಿಸ್ತರಿಸಿ ಬೊಡ್ಡೆತರಾಯಿ ನಿರ್ಮಿತೆ ಲೋಕೊಂಟು. ಲೋಕೊಂಟು ಉತ್ತಮ ಮುತ್ತಟ್ ಏಕಾದಶುಪವಾಸಂತ ಕಾವ್ಯೋ ರಚಯಿತಿ ಮಹಿಮಿನಕೊಂಡು ಶ್ರೀಕೃಷ್ಣೇ ತುಣಿಯಾಯನ್ ಆಕರ್ಷಿತಿರ್ ಸಾಕ್ಷಾತ್ ಆ ಕವಿಕುಲನಾಥಕ್ ಅಭಿವಂದಿಪೆ ಅಂತ ಬಂತೆ. ನನಗೆ ಈತ ಮಟ್ಟದ ಪೂರ್ವ ಕವಿ ಬುಕ್ಕ ಕೃತಿ ಸ್ಮರಣೆಲು ಈ ಕೃತಿ ತಿಕ್ಕುವ ದಾದ ಮಾತ ಅನ್ಪನ್ನಾಗ ಒಂಜಿ ಶಂಕರನಾರಾಯಣ ಪನ್ಪನ್ ಚಿತ್ತಿನ ಕಬಿನ ಉಲ್ಲೇಖ, ಗುಡ್ಡೆತರಾಯ ಪನ್ಪನ ಕಬಿನ ಉಲ್ಲೇಖ, ರಾಮಾಯಣ, ರುಕ್ಮಿಣಿ ಸ್ವಯಂವರ, ಬಾಣಾಸುರ ವಧೆ, ಕೀಚಕ ವಧೆ, ಅಂಬರೀಷೋಪಾಖ್ಯಾನ ಪನ್ಪುಚಿನ ಕಾವ್ಯದ ಮಾಹಿತಿನ ಈ ಕೃತಿನಂಕ್ ತಿರಿಪಾದ ಕೊರ್ಪುನು. ಈ ನೆಲೆಟ್ಟು ತುಳುಟ್ಟು ಈ ಮಹಾಭಾರತ ಬರ್ಪುನ ಪೂರ್ವಡೆ ಒಂಜಿ ರಾಮಾಯಣಲ್ ಬತ್ತಿತ್ತ ಪನ್ಪುನ ಸ್ಪಷ್ಟತೆ ನಂಕ್ ಬರ್ಪುನು. ಅವತ್ತಂದೆ ತುಳು ಸಂಸ್ಕೃತಿ, ಆಚಾರ ವಿಚಾರ, ಜೀವನ ಕ್ರಮಕ್ಲು, ವಾದ್ಯ ವೈವಿಧ್ಯ, ಮಾಡಂಬಿ ಮಹಿಮೆ ಇಂಚಿನ ಕೆಲವಾತ ವಿಚಾರಲು ನಂಕ್ ಈ ಕೃತಿ ಸ್ಪಷ್ಟವಾದ ತಿಳಿದು ಬರ್ಪುನು. ಪ್ರಮುಖವಾದ ಈ ಕೃತಿಟ್ಟ ವೈಶಿಷ್ಟ್ಯದಾದ ಅಂದ ಪನ್ನಾಗ ಕಾವ್ಯದ 5ನೇ ಸಂದಿಡು 115 ಪಾಡಲಿಡ್ ಬತ್ನಾಂಚಿತ್ತಿನ ಐರಾವತ ಪ್ರಸಂಗ. ಡಾಕ್ಟರ್ ಧನಂಜಯರ್ ಪನ್ಪುನ ಚಿತ್ತಿನ ವಿಚಾರಲು ಕುಮಾರವ್ಯಾಸನ ಅನುಸರಣೆ ಮಂತದ್ದು ಅರುಣಾಬ್ಜ ಕಾವ್ಯ ಬರತೆ ಪನ್ಪುನ ಸ್ಪಷ್ಟಾಂಚಿನ ವಿಚಾರ. ಆ ನೆಲೆಟ್ಟು ಈ ಕಾವ್ಯದ ಹಿನ್ನೆಲೆಯನ್ನು ಕುಮಾರವ್ಯಾಸನ ಭಾರತ ಅಂಚನೆ ಅರುಣಾಬ್ಜನ ಭಾರತ ಐರಾವತ ಪ್ರಸಂಗ ಪನ್ಪುನ ನೆಲೆಟ್ಟು ಯಾನು ವಿಶ್ಲೇಷಣೆ ಮಂತರ ಪ್ರಯತ್ನ ಪಡೆಪ. ಐರಾವತ ಪ್ರಸಂಗದ ಇಪ್ಪನ ಚಿತ್ತಿನ ಹಿನ್ನೆಲೆ ಐಕೋಸ್ಕರ ಆ ಪ್ರಸಂಗದ ರೌಡಿಪ್ಪನ ಆಚರಣಾತ್ಮಕ ಸಾಹಿತ್ಯಕ ಪ್ರದರ್ಶನದ ಹಿನ್ನೆಲೆ ಎಲ್ದಾದ ಇತ್ತನ ಮತ್ತೂನಾಗ ಕುವೆಂಪು ಮಾಸಿ ವೆಂಕಟೇಶ್ ಅಯ್ಯಂಗಾರ್ ಸಂಪಾದನೆ ಮಂತಿನ ಚಿತ್ತಿನ ಕರ್ನಾಟಕ ಭಾರತ ಕದ್ದಾ ಮಂಜರಿ ಮೈಸೂರು ಎಡಿಷನ್ ದಾದ ಉಂಡು 70ದ ದಶಕದ ಅವು ಜನಪ್ರಿಯ ಹಸ್ತಪ್ರತಿ ಐಟ್ ಈ ಐರಾವತ ಪ್ರಸಂಗ ಇದ್ದಿ. ಅತ್ತಡ ಇತ್ತ ಮುರಣಿ ಇಂಚಿಪ್ಪ ಬತ್ತಿನ ಚಿತ್ತಿನ ನಮ್ಮನ ಗಣಕ ಪರಿಷತ್ ಮೂಲಕ ಟಿ ವೆಂಕಟಾಚಲ ಶಾಸ್ತ್ರಿಲ ಸಂಪಾದನೆ ಮಂತಿ ಚಿತ್ತಿನ ಕರ್ನಾಟಕ ಭಾರತ ಕಥಾ ಮಂಜರಿ ಇಡ್ಲ ಈ ಒಂಜಿ ಪ್ರಸಂಗನಿಗೆ ನಮ್ಗೆ ದಿಕ್ಕದ ಬರ್ಪೂಜೆ ಅಪ್ಪಂಡ ಇಂದು ಕುಮಾರವ್ಯಾಸ ಕರ್ತವ್ಯ ಅಥವಾ ಕುಮಾರವ್ಯಾಸದ ರಚನೆ ಮಂತಿ ಹೆಚ್ಚಿನ ಕೃತಿಯ ಪನ್ಪುನ ವಿಷಯ ಮಲ್ಲ ಮಟ್ಟದ ಚರ್ಚೆಲು ಇಲ್ಲ. ನಮ್ಮ 1970ದ ಆ ಕಾಲಘಟ್ಟ ಅಂತೂನಾಗ ಹಳೆದ ಆದಿಪರ್ವದ ಭಾಗಲ್ದಲ್ಲಿ ಇತ್ತ ಐತ ಪ್ರತ್ಯೇಕವಾದ ಈ ಪ್ರಸಂಗಲು ಬರೋಂದಿತ್ತು ಅನ್ನಗ ಒಂಜಿ ಆದಿಪರ್ವದ ಉಟ್ಟುಗು ಈ ಪ್ರಸಂಗಲು ಬರೋಂದಿತ್ತ ಬುಕ್ಕ ಕೆಲವು ಆದಿಪರ್ವದ ಭಾಗ ಆದಿ ಪ್ರಸಂಗಲು ಬರೋಂದಿತ್ತ. 1972 ಪತ್ತೇಟ್ ಆದಿಪರ್ವದ ತಾಳೆಗರಿಕಲ್ದಾಲ ಇತ್ತ ಸಂಗ್ರಹತಿನ ಚಿತ್ತಿನ ಅಥವಾ ಐನು ಎಡಿಟ್ ಮಂತಿ ಚಿತ್ತಿನ ಸಂದರ್ಭದ ತಾಡವಾಲಿಯದು ಈ ಪ್ರಸಂಗಲು ಆದಿಪರ್ವದ ಒಟ್ಟಿಗೆ ಇತ್ತಿನ ಚಿತ್ತಿನ ಉಲ್ಲೇಖಲ್ ತೆಕ್ಕೊಂಡು ಅಪ್ಪಂಡ ಸುಮಾರು 1810 ಮುಟ್ಟದಲ ಆಯ್ತ ಪಿರಾಕದ ತಾಡವಾಲಿಲ್ಲ ಈ ಒಂದು ಪ್ರಸಂಗ ಇಟ್ಟಂಡು ಪಂಪುನ ಉಲ್ಲೇಖ ನಂಗೆ ಸ್ಪಷ್ಟ ಆಪುನು. ಗಮಕ ವಿದ್ವಾನ ಐನ ಚಿತ್ತಿನ ಗೋ ಬಿಂದುರಾಯರ್ನ ಭಾರತ ಸಾರೋದ್ಧಾರ ಪಂಪುನ ಬೂಕುಡು ವಿಸ್ತಾರವಾದ ಆ ಈ ಒಂದು ಕಥೆಯನ್ನು ಪಂಪೇರು. ಅಂಚನೆ 1970ದ ಸಂದರ್ಭಡ್ ಕರ್ನಾಟಕ ವಿಶ್ವವಿದ್ಯಾನಿಲಯದ ಡಾಕ್ಟರ್ KG ಶಾಸ್ತ್ರಿ ಸಂಪಾದನೆ ಮಂತಿ ಚಿತ್ತಿನ ಐರಾವತ ನೋಂಪಿ ಪನ್ಪುರಂಜಿ ಬೂಕೊಂಡು ಐಟ ವಿಸ್ತಾರವಾದ ನಮ್ಮನ ದಾದ ತುಳುಟುನಾದ ಅರುಣಾಬ್ಜ ಬರೆತೆ ಕತೆ ಅಂಚಿತ್ತಿನೇ ಒಂಜಿ 555 ಭಾಮಿನಿಡ್ ಈ ಪ್ರಸಂಗ ಬೈದನು. ಈ ನೆಲೆಟ್ಟು ಸಾಹಿತ್ಯಾತ್ಮಕವಾದ ಇದಕ್ಕೆ ತನ್ನನೇ ಅಂಚಿನ ಪ್ರಾಮುಖ್ಯತೆ ಈ ಪ್ರಸಂಗ ಉಂಡು ಪನ್ಪುನೆ ನಮ್ಮ ತಿಳಿಯೋಲಿ. ಕವಿಚರಿತೆಕಾರರೆಲ್ಲ ಐರಾವತ ಪನ್ಪುನ ಅಂಚಿನ ಕಾವ್ಯನ್ ಕುಮಾರವ್ಯಾಸ ರಚನೆ ಮಂದೆ ಪನ್ಪುನ ಉಲ್ಲೇಖನ ಕೊರ್ಪೇರು. ಈ ನೆಲೆಟ್ಟು ಸಾಹಿತ್ಯಾತ್ಮಕವಾದ ಒಂದು ಬಹಳ ಪ್ರಾಮುಖ್ಯತೆಯನ್ನು ಪಡೆಯಂಚಿನ ಪ್ರಸಂಗ ಎಂದು ಆಚರಣಾತ್ಮಕವಾದ ಈ ಪ್ರಸಂಗ ನಮ್ಮ ಎಂಚಿತು ಓಲಿ ಎಂದು ತೋನಾಗ ನಮ್ಮಂಚಿಗೆ ನಮ್ಮ ಭಾಗಲೆಡ್ಲ ಉಂಡು ಅತ್ತಂಡ ನಮ್ಮ ಹಳೆ ಮೈಸೂರು ಭಾಗ ಪೋಂಡ ಆ ಭಾಗಲೆಡ್ಲ ವ್ಯಕ್ತ ಪೋಂಡು ಅಥವಾ ಉತ್ತರ ಕರ್ನಾಟಕದ ಭಾಗಲೆಡ್ಲ ನಮ್ಮ ತೂಕ ಗಜಗೌರಿ ವೃತ್ತ ಪನ್ಪುನ ಆಚರಣೆಯಲ್ಲಿ ನಡಪುವ ಐತ ಭಾಗವಾದ ಒಂಜಿ ಈ ಒಂದು ಕಥೆನ ಪನ್ಪುನ ಕ್ರಮ ಉಂಡು. ನಮ್ಮ ಒಂಚೂರು ಬೇಲೂರು ಆ ಭಾಗದಲ್ಲಿ ಇಡ್ತುಂಡ ಈ ಕಥಾವಾಚನ ಮನ್ಪುನ ಮಂಗಳ ಗೌರಿ ಒಟ್ಟುಗು ಈ ಕಥಾವಾಚನ ಮನ್ಪುನ ಉಲ್ಲೇಖಲ್ ತೆಕ್ಕುವ
ಫಲವಂತಿಕೆದ ಸಂಕೇತವಾದ ಈ ಆಚರಣೆ ಮನ್ಪೇರು ಪಂಡ ಒಂಜಿ ಪುಂಜೋಗ್ಲು ತಗ್ಲಿನ ಫಲವಂತಿಕೆಯನ್ನು ಪಡೆಯೋಡು ಪನಗ ಮದ್ಮೆದ ಸಮಯಡ್ ಅತನ ವಿಶೇಷವಾದ ಗೌರಿ ಆರಾಧನೆ ಅಟ್ಲಿ ಮನ್ಪೇರು ಆ ಭಾಗವಾದ್ಲ ಈ ಒಂಜಿ ಐರಾವತ ಪ್ರಸಂಗ ಗಜಗೌರಿ ವೃತ್ತ ಪನ್ಪುನಲ್ಲಿ ಪ್ರಾಮುಖ್ಯತೆಯನ್ನು ಪಡೆದನು. ಭಾದ್ರಪದ ಮಾಸ ಹಸ್ತಾಕ್ಷ ನಕ್ಷತ್ರದ ಸಂದರ್ಭ ನಮ್ಮ ಉತ್ತರ ಕರ್ನಾಟಕ ಭಾಗ ತೋಂಡ ಅಲ್ಲಿ ಜೋಳನ ಬೆಳೆಪೀರು, ಜೋಳನ ಆಹಾರ ವಸ್ತುದ ಭಾಗವಾದ ಬೆಳೆಪೀರು. ಆ ಭಾಗಲೇಡು ಬರ್ಸದ ಉದ್ದೇಶಗೋಸ್ಕರವಾದ ಈ ಒಂಜಿ ವ್ರತನ ಮನ್ಪೇರು ಪನ್ಪುನ ಉಲ್ಲೇಖ ದಿಕ್ಕುನು. ಬಾದುಬ್ಬೆ ಪನ್ಪುನ ಪುದರಡ್ಲ ಈ ವ್ರತನ ಅಕ್ಲು ಲೆಪ್ಪೇರು. ಅಂಚನೆ ನಮ್ಮ ಹಳೆ ಮೈಸೂರು ಪ್ರಾಂತ್ಯ ಪೋಂಡ ಕೊಂತಿ ಪೂಜೆದ ಭಾಗವಾದ ಅಲ್ಲ ಮಣ್ಣದ ಆನೆನ ಮಂತದು ಪೂಜೆ ಮಂತದು ಅಕ್ಲೆನ ಕೆದುತ್ತ ಅಕ್ಲೆನ ಕಣ್ಣದ ಕುಳಿತ ಕೇರಿದ ಇನ್ನು ವಿಸರ್ಜನೆ ಮಾಡ್ಕೊಂಡ ಮಕ್ಳು ನಮ್ಮ ತೋರ್ಸ್ದು ಬರ್ಪ. ಇದು ಆಚರಣಾತ್ಮಕವಾದ ಈ ಒಂಜಿ ಪ್ರಸಂಗ ಈತ ಪ್ರಾಮುಖ್ಯತೆ ಪಡೆದಂದು ಪನ್ಪುನ ವಿಚಾರ ಪ್ರಕಾರಲಿಲ್ಲ. ನಮ್ಮ ಐರಾವತ ಪ್ರಸಂಗದಲ್ಲಿ ನಮ್ಮ ತೂವಲಿ ನಮ್ಮ ಒಂಜಿ ಕಡೆ ಇಟ್ಟು ಕುಮಾರವ್ಯಾಸ ಕರ್ತು ಪನ್ಪಂಚ ಐರಾವತ ಪ್ರಸಂಗದ ಪ್ರಾಮುಖ್ಯತೆಯನ್ನು ಗುರುತಿಸಾಯ ನನ್ನೊಂಜಿ ಮೇಟ್ ನಮಕ್ ಉಪಲಬ್ಧವಾಯಿನ ಚಿತ್ತಿನ ಪಳಂತುಳು ಕಾವ್ಯಾವಡು ಅಥವಾ ಪಿರಾಕದ ತಾಡವಾಲಿಡ್ಲ ಈ ಪ್ರಸಂಗದ ಉಲ್ಲೇಖ ನಂಗೆ ತಿಕ್ಕುವ ಆಚರಣಾತ್ಮಕವಾದ ಈ ಪ್ರಸಂಗ ಇದು ಪ್ರಾಮುಖ್ಯತೆ ಪಡೆದನ್ನು ನಮ್ಮ ತಿಳಿಯೋನ್ಯ ನನ್ನ ಇಪ್ಪನ ಪ್ರಕಾರಲಿಡು ಒಂಜಿ ವಸ್ತು ಕಾವ್ಯ ವಸ್ತು ಯಾನ್ ದಾದ ಪಂಡ್ರೆ ಪಿದಾಡಿಯ ಪನ್ನಾಗ ಇತ್ತೆ ರಾಮಾಯಣ ಮಹಾಭಾರತಲು ಒಂಜಿ ಶಿಷ್ಟದ ನೆಲೆಡ್ ಬುಡ್ದು ಜಾನಪದ ಇತ್ತೆ ಬೇತೆ ಪ್ರಕಾರಲಿಡ್ ನಮ್ಮ ತೂಪ ಒಂಜಿ ಆಚರಣಾತ್ಮಕ ಹಿನ್ನೆಲೆಡ್ಲ ಇತ್ತೆ ಯಕ್ಷಗಾನದ ಭಾಗವಾದ ಅಥವಾ ನಮ್ಮ ಯಕ್ಷಗಾನದ ಭಾಗವಾದ ಕಲಾ ಪ್ರದರ್ಶನದ ಭಾಗವಾದ ರಾಮಾಯಣ ಪ್ರಸಂಗಲಿನ ರಚನೆ ಮಂತ್ರಿ ಹಂಚಿತ್ತಿರ್ತೇನೆ ಅಥವಾ ಆಶುಕ ವಿಕ್ಲೈನ್ ಕಟ್ಟು ಹಂಚಿನ ನೆಲೆಗ್ಲೈನ್ ನಮ್ಮ ತೂಪ ಅಂಚನೆ ಐರಾವತ ಪ್ರಸಂಗ ಇಡೀ ಕರ್ನಾಟಕದಾದ್ಯಂತ ಒಂದು ಇಡೀ ಕರ್ನಾಟಕದ ವ್ಯಾಪ್ತಿಡು ಅಥವಾ ಕೇರಳದ ಕಾಸರಗೋಡು ವ್ಯಾಪ್ತಿ ಮುಟ್ಟಲ ಬೇತೆ ಬೇತೆ ಸ್ವರೂಪಡು ತನ್ನ ಪ್ರಾಮುಖ್ಯತೆಯನ್ನು ಪಡೆದನ್ನು ಪಂಪನೆ ನಮ್ಮ ತಿಳಿಯೋದು. ಪ್ರಕಾರ ಎಂಚ ವ್ಯಕ್ತ ಆತಂದು ನಮ್ಮ ದಕ್ಷಿಣ ಭಾಗದ ಇಟ್ಲ ವಿಶೇಷವಾದ ಕಾಸರಗೋಡು ಭಾಗದ ಕವಿ ಇಂದು ಉಲ್ಲೇಖ ಮನ್ಪುನ ಚಿತ್ತಿನ ನಮ್ಮನ ಪಾರ್ಥಿವ ಸುಬ್ಬನ ಯಕ್ಷಗಾನ ಲೀಡು ಐರಾವತ ಪಂಪುನ ಪ್ರಸಂಗಲ ಒಂಜಿ ಅಂಚನೆ ತೊಗಲು ಗೊಂಬೆಯಾಟ ಪನ್ಪುನ ಒಂಜಿ ಪ್ರಕಾರಡ್ಲ ಐರಾವತ ಪ್ರಸಂಗನು ಅತಿ ಮನ್ಪೇರು. ಹರಿಕಥೆಡು ನಮ್ಮ ಖ್ಯಾತ ಹರಿಕಥಾ ದಾಸರ ಹಂಚಿನ ಗುರುರಾಜುಲ್ ನಾಯ್ಡು ಆರ್ನ ಹರಿಕಥೆಲಿಡ್ಲ ಈ ಒಂಜಿ ಪ್ರಸಂಗದ ಪ್ರಾಧಾನ್ಯತೆಯನ್ನು ತೋರಿ ಇಂದಿತ ಸ್ಪಷ್ಟ ಹಿನ್ನೆಲೆಯಲ್ಲಿ ಓಲ್ತಿಕ್ಕುವ ಒಂದಕ್ಕೆ ಏನಾಗ ಪಾರ್ಥಿಸುಬ್ಬನ ಯಕ್ಷಗಾನ ಪ್ರಸಂಗದ ತಾಡವಾಲೇಡು ಉಕ್ತವಾಯಿನ ಚಿತ್ತಿನ ತಾಡವಾಲೇಡು ಒಂದು ಕಡೆ ಸಂಕಲ್ಪದ ಒಂದು ಉಲ್ಲೇಖ ಬರ್ತೀನಿ ಅನ್ನಗ ಈ ಭಾಗಡ್ ಈ ಪ್ರಸಂಗ ಅಥವಾ ಈ ಗಜಗೌರಿ ಪಂಪನ ವೃತ್ತ ಅವೊಂಜಿ ಆಚರಣಾತ್ಮಕ ಹಿನ್ನೆಲೆ ಇತ್ತಂದು ಪಂಪನಿ ನಮ್ಮ ತೂವಲಿ ಈ ಭಾಗಡ್ ಇಪ್ಪನಂಚಿನ ಕೆಲವಾತ್ ಬೆರಣೆರ್ನ ಸಮುದಾಯ ಇಡ್ಲ ಅಕ್ಲೊಂದು ದೀರ್ಘ ಬೇತೆ ಬೇತೆ ರೀತಿಯ ಗೌರಿ ಪೂಜೆ ಮನ್ಪೇರು ಐಟ್ ಗಜಗೌರಿ ವೃತ್ತ ಪನ್ಪುನಲ ಒಂಜಿ ಭಾಗ ಉಂಡು ಪನ್ಪುನ ಉಲ್ಲೇಖ ನಂಗೆ ತಿಕ್ಕೊಂಡು ಬಟ್ ಈ ವೃತ್ತ ವಾನ್ ಹಿನ್ನೆಲೆ ಹಿಡಿದು ಬತ್ತುಪ್ಪು ಪನ್ಪುನ ಚರ್ಚೆ ಬರ್ತೀನಿ. ಒಂದು ವೆಂಕಟರಾಜ್ ಕುಂತಿದ್ದಾರೆ ಗುರುತಿಸಾವಲೇಖ ಇನ್ನೊಂದು ಜನಪದ ಮೂಲದ ಪನ್ಪುನ ಉಲ್ಲೇಖ ಕೊರ್ಪೇರು. ನಂಕ್ ಉಪಲಬ್ಧ ಆದಿಪ್ಪುನ ಚಿತ್ತಿನ ಕನ್ನಡ ಜನಪದ ಕಾವ್ಯಲಿಡು ಐರಾವತ ಪ್ರಸಂಗ ನಂಕ್ ತಿಕ್ಕುನು ಐನು ಅಕ್ಲು ಕುಂತಿ ಪೂಜೆ ಪನ್ನ ಆಚರಣಾತ್ಮಕವಾದ ಗುರುತಿಸಾಯಲ್ಲ ಕಾವ್ಯವಾದ ಕೊಂಚ ಕುದರ್ ಪನ್ಪೇನು ಐರಾವತ ಪನ್ಪುನ ಕಾವ್ಯನಾಕಿ ಗುರುತಿಸಾರ ಐಟ್ ಬೇತೆ ಬೇತೆ ಪ್ರಸಂಗನಿಲ್ಲ ನಮ್ಮ ಶಿಷ್ಟ ಕಾವ್ಯದ ಭಿನ್ನವಾಯಿನ ಚಿತ್ತ ವಿಚಾರಲಿಕ್ಕು ಈ ಆಯ್ತಾ ಉಲ್ಲೇಖನ ಏನ್ ಪನ್ಪೇನೆ ವಿಸ್ತಾರ ಪನ್ನಾಗ ಆಯ್ತಾ ವೈಶಿಷ್ಟ್ಯಲ್ದಾದ ಅಂತ ತಿರುಪಾವೆ ಜನಪದ ಭಾರತಡ್ ವಿಸ್ತಾರವಾದ ಈ ಕಥೆಯನ್ನು ಅಲ್ಪನೂ ಹೋಗ್ತೇವೆ ಅಂಡ ಶಿಷ್ಟ ಮಾಧ್ಯಮದ ಶಿಷ್ಟದ ಕಾವ್ಯಲಿಡು ಮಸ್ತ್ ಭಿನ್ನವಾದ ಈ ಒಂದು ಕಥೆ ಅಥವಾ ಈ ಪ್ರಸಂಗ ಅಲ್ಲೂ ತೋಜುದು ಬರ್ಪ ಇಂಚ ಬೇತೆ ಬೇತೆ ನೆಲೆಟ್ಟು ಬೇತೆ ಬೇತೆ ಪ್ರಕಾರಲಿಡು ಐರಾವತ ಪ್ರಸಂಗದ ಪ್ರಾಮುಖ್ಯತೆಯನ್ನು ನಮ್ಮ ತೂವಲಿ. ಡಾಕ್ಟರ್ ಕಪಿನಾಲೆ ವಸಂತ ಭಾರದ್ವಾಜರು ಮುದ್ದಣ ಬೊಕ್ಕ ಮಧ್ವತಿ ದಾಸ ಪನ್ಪುನ ಕಬಿಕ್ಲಲ ಐರಾವತ ಪನ್ಪಿನ ಪ್ರಸಂಗನ ರಚನೆ ಮಂದಿರು ಪನ್ಪುನ ಉಲ್ಲೇಖ ಕೊರ್ಪೇರು ಅಂಡ ಆ ಒಂದು ಪ್ರಸಂಗ ನಂಗೆ ತಿಕ್ಕದಿಜಿ ಇತ್ತ ಎಂಚ ಉಂಡು ಐರಾವತ ಪ್ರಸಂಗ ಅಂದ ನಮ್ಮ ತೂಪುನಾಗ ಆರಂಭಿಕವಾದ ದೇವತಾ ಸ್ತುತಿಯ ಮೂಲಕ ಈ ಒಂಜಿ ಪ್ರಸಂಗ ಆರಂಭ ಆಗ್ತದೆ. ಹಲೋ ಎಸ್ ಸರ್ ಕೇನುನ್ ಸರ್.
ತಾಡವಾಲಿಡು ಉಲ್ಲೇಖ ಚಿತ್ತಿನ ಸಂಕಲ್ಪದ ನೆಟ್ಟಿಗೆ ಯಕ್ಷಗಾನ ಪ್ರಸಂಗಡ್ ನಮ್ಮ ಗುರುತಿಸಾನಾಗ ಒಂಜಿ ವೃತ್ತದ ಹಿನ್ನೆಲೆದ ಪಂಡ ಈ ಭಾಗಡ್ ಈ ತುಳುನಾಡದ ವ್ಯಾಪ್ತಿಡ್ ಈ ಒಂಜಿ ಕತೆ ಒಂಜಿ ವ್ರತಾಚರಣೆದ ಭಾಗವಾದ ನಡುತೋ ನಿಪ್ಪುನು ಪನ್ಪುರಂಚಿನ ವಿಚಾರ ತಿಳಿವ ಇತ್ತೆ ನಮ್ಮನ ನಂಕ್ ಉಪಲಬ್ಧ ಆಯ್ನ ಚಿತ್ತ ಮಾತ ಪಳಂತೋಳು ಕಾವ್ಯಲ್ದಾದ ಉಲ್ಲ ಅವು ಮಾತ ಗಾಯನ ವಾಚನ ಸಂಪ್ರದಾಯಕ್ಕೆ ಪೂರಕವಾದ ಬತ್ತೆ ಚಿತ್ತ ಕಾವ್ಯಲು ಪನ್ಪುನ ವಾದಲುಲ್ಲ ಐಕ್ ಸ್ಪಷ್ಟತೆನ ಈ ಕಾವ್ಯ ಕೊರ್ಪುನು ದಯಪನ್ನಾಗ ಇತ್ತೆ ಸತ್ಯನಾರಾಯಣ ಸ್ವಾಮಿ ಕತೆ ಐಟ್ಲ ನಂಕ್ ತಿಳಿದು ಬರ್ಪುನದಾದ ಕಥಾಶ್ರವಣ ಪನ್ಪುನ ಚಿತ್ತಿನ ಮುಖ್ಯವಾಯಿನ ಘಟ್ಟ ಆ ಒಂಜಿ ಪ್ರಸಂಗ ಅಥವಾ ಆ ಒಂಜಿ ಪೂಜೆಡ್ ಅಂಚನೆ ಮೂಲುಲ ಇತ್ತೆ ವೃಷಭ ನೋಂಪಿ ಆದುಪ್ಪಡು ಜೀವೋದಯಾಷ್ಟಮಿ ನೋಂಪಿ ಆದುಪ್ಪಡು ಇನ್ನು ಮಾತ ವೃತ್ತ ಕಥೆಕ್ಲನ ಭಾಗ ಅದು ಈ ಒಂದು ಪ್ರಸಂಗ ಮತ್ತೊಪ್ಪು ಪನ್ಪುನ ಹಿನ್ನೆಲೆ ಗುದ್ದಂತ ಗುರುತಿಸಾಗಿದೆ ಅಂಚನೆ ನಮ್ಮನ ಐರಾವತ ಪ್ರಸಂಗ ದಕ್ಷಿಣ ಕನ್ನಡದ ಭಾಗಡ್ ಒಂದು ವೃತ್ತಾಚರಣೆದ ಭಾಗವಾದ ಪ್ರಮುಖವಾದ ಬತ್ತುತ್ತರ ಸಾಧ್ಯತೆ ಉಂಡು ಪಂಪುರಿನ ತೋಲಿ ನಮ್ಮ ಐರಾವತ ದೊಂಪಿನ ಗಣನೆಗೆ ತೊನ್ನಾಗ ಡಾಕ್ಟರ್ ಕಮಲಾಕ್ಷರ ಆ ಬುಕ್ನು ಕೊತ್ತಿನಾರು ಇತ್ತಿನ ಪ್ರಮುಖಾಂಶಲೇನು ತೂನಾಗ ಸಾಧಾರಣ ಸೇಮ್ 5 ಅಂಶ ಬರೀತಾರ ಅವೇ ಕನ್ನಡ ಅಂಶ ಉಂಡ ಅವು ತುಳು ಟಂಚನೆ ಉಕ್ತವಾದ ಸನ್ನಿವೇಶಗಳನ್ನು ತೋಲಿ ಐರಾವತ ಪ್ರಸಂಗ ನಮ್ಮ ತೂನ್ ಪುನಗ ಆರಂಭದ ದೇವತಾ ಸುರಿತ ಮೂಲಕ ಈ ಒಂಜಿ ಕಾವ್ಯ ಶುರು ಆಗ್ತದೆ. ಸುರೇಶ್ ರಾವ್ ಸರ್ ಇಲ್ಲೇದ ಕನೆಕ್ಟ್ ಆಗ್ತದ ಓಕೆ ಮೇಡಮ್ ಸುರೇಶ್ ರಾವ್ ಸರ್ ಕನೆಕ್ಟ್ ಆಗ್ತದೆ ಸರ್. ಹಲೋ ಹಲೋ ಸರ್ ಪಳ್ಳೆ ಸರ್ ಸುರೇಶ್ ರಾವ್ ಸರ್ ಬೈದ್ದೀರಾ ಜೊತೆ ಬೈದೆ ಸರ್. ಬೈದರ್ ದೇವತಾಸ್ತು ನೆಕ್ಸ್ಟ್ ವಿವರಣೆ ಇಲ್ಲ ಕಥಾ ಸರ್ ಪನ್ನೊಂದು ಪೋಪೆ ಇನ್ನು ಸರ್ ಗಾಯನ ಮಾಡ್ತೇವೆ ಲಾಸ್ಟ್ ಕೈ ವಿಶ್ಲೇಷಣೆ ಸರ್ ಗುರು ಗಣೇಶ್ ಸರಸ್ವತಿ ಸರ್ ಹೂ ಸರ್ ಓಪನ್ ಉಂಟು ಸರ್. ಹೆಂಕರ ಅಭ್ಯರ್ಥಿ ಸರ್ 14 1 2 3 19 19 1 2 3 19ನೇ ಸಂಧಿಡ ಸರ್ ಫೋಟೋಡು 19 1 2 3 1 5ನೇ ಸಂಧಿ 1 2 3. ಸರಿ ಸರ್. ಸ್ವಸ್ತಿ ಎಂದಿರಕ್ಷರೋ ಮೊದಲೆಂಕು ಬೋಧಿಪೊಡು ತಸ್ಯೋಮಾಕುಣ ಜುಹ್ವೆಟಿತ್ ಉದಿತಿ ನಿರ್ಮಳ ಕರ್ಮಿ ವಿಸ್ತರೀಪೆಯೆಂದು ಕಂಡು ವಿಸ್ತರೀಪೆರಗುಂಡು ಎನೆಕು ಅನೇಕ ಗಜೇಂದ್ರನ ವೃತ ಈ ಕಥಾ ಹಸ್ತಿನಾಪುರಿರಾಯೆ ಕೊಂಡತ್ತೆ ಪ್ರತಿಭೂಮಿಕ್ ಗಜೇಂದ್ರನ ಆವೃತ ಈ ಕಥಾ ಹಸ್ತಿನಾಪುರಿರಾಯೆ ಕೊಂಡತ್ತೆ ಪ್ರತಿಭೂಮಿಕ್ ಗಜರಾಜವದನ ವಾರಿಜ ಪಾಶಾಂಕುಶಹಸ್ತ ಬದಿಲಿಕ್ಷು ಕದಳಿ ಆರಿಪುಲೆ ದೇವಾ ವಿಜಯೇತ್ತಾನ್ನಿಜೋ ಮಾಷ್ಟಿ ಗಜುಮಿ ಕೊಂಡತ್ತಿ ಕೀರ್ತಿ ಆಜವಾನೆ ಪಣಿಯರೆ ವರಮುತ್ತೋಡು ಲೋಲಲೋಚನೆ ದಿವ್ಯ ಭಾರತಿ ಸತೀ ದೇವಿ ಲೋಲಲೋಚನೆ ದಿವ್ಯ ಭಾರತಿ ಸತಿ ದೇವಿ ನಾಲಕೆ ತೊಗುಳಗಿ ನೃತ್ತಿ ಪೊಡುಗೆ ಪಳ್ಳಾಗ ದಿವ್ಯ ಭಾರತಿ ಸತಿ ದೇವಿ ನಾಲಕೆ ತೊಗುಳಗಿ ನೃತ್ತಿ ಪೊಡೆ ಪಳ್ಳ ಕಾಲುಂಟು ಇಂದ್ರ ತನೂಜೆ ಗಜೇಂದ್ರನು ಆ ಕಿರೀಟಿ ಭಜಿತಿ ಮೇಲಾಷ್ಟಿ ಕಥನೆಂಕ್ ವರಮುತ್ತೊಡೂ ಸರಿ ಆಯ್ತು ಸರ್.
ನೆಕ್ಸ್ಟ್ ಲೋಲಲೋಚನೆ ಶಿವಕುಮಾರ್. ಓದಿ ಅದು ಲೋಲೋಚನೆ. ಐರಾವತ ಪ್ರಸಂಗದ ಕಾವ್ಯದ ಆರಂಭ ಈ ಟಾಪ್ ಪನಗ ಪಿರಾಕದ ಸಂದಿಡೆ ಇಂದೆಕ್ ಕವಿ ಅರುಣಾಬ್ಜೆ ಜನಮೇಜೆ ಬುಕ್ಕ ವೈಶಂಪಾಯನನ ಸಂವಾದದ ರೂಪಡು ಈ ಕಥೆನ ಶುರು ಮನ್ಪೆ. ಆ 4ನೇ ಸಂಧಿದ ಅಕೇರಿದ 19ನೇ ಪದ್ಯಡೆ ಈ ಒಂದು ಪ್ರಸಂಗದ ಶುರು ಆಪುನು. ಈ ನೆಲೆನ್ ತೂನಾಗ ಗುರು ಗಣೇಶ ಸ್ತುತಿ ನಮ್ಮ ಕುಮಾರವ್ಯಾಸನ ಭಾರತ ಲೇಖನೆ ಗಣೇಶ ಸ್ತುತಿ ಅನುಕ್ರಮವಾದ ಬರ್ಕೊಂಡ ಅಂಚನೆ ಮೂಲ ಗುರು ಗಣೇಶ ಸರಸ್ವತಿ ಸ್ತುತಿನ ಕಬ್ಬಿ ಪನ್ಪೆ ಇಂಕ್ ಹಸ್ತಿನಾಪುರಿತ ರಾಜ ಅಂಚಿನ ಅರ್ಜುನೆ ಗಜೇಂದ್ರನ್ ಐರಾವತವನ್ನು ಭೂಮಿಗೆ ಕೊಂಡದ ಬತ್ತಿ ಅಂಚಿನ ಕತೆ ನಾನು ಪನ್ರೆ ಗುಲ್ಲೆ ಐಕ್ ಈ ನಿಖಿಲ್ ದೇವರ್ ನಕಲಿ ಗಜರಾಜ ಐನ ಗಣಪತಿಲೆ ತಾಮರೆ ಪಾಶಾಂಕುಶಲನ ಕೈಟು ಪದೊಂದಿನಾರು ಬಜೀಲು ಕರ್ಮ ಪರ್ನ ಸ್ವೀಕಾರ ಮಂತದು ಅರ್ಜುನೆ ಕನತಿನ ಕತೆ ನಿಂಕ್ ಪಂಡ್ರೆ ವರಕುರುಡು ಒಂದು ಕೇನೋನು ಬೇರೆ ಅಂಚನೆ ಸರಸ್ವತಿ ದೇವಿನ ಸ್ತುತಿಲ ನಂಗೆ ಈ ಮೂಲಕ ಕವಿ ತನ್ನ ಕಾವ್ಯನು ಆರಂಭ ಮನ್ಪೆ. ಅವಾಯಿ ಬುಕ್ಕ ವ್ಯಾಸರ ಬರ್ತದೆ ಕಥೆದ ಜನಮೇಜಯ ವೈಶಂಪಾಯನ ಮುನಿಕಿ ಜನಮೇಜಯಗ್ ಈ ಕಥೆನ ಪನ್ಪೇರು. ವೇದವ್ಯಾಸರ ಬರ್ತದೆ ಗಾಂಧಾರಿಡ ಪನ್ಪೇರು. ಉತ್ತಮವಾಯನ ಚಿತ್ತಿತ ಐರಾವತ ವರ್ತನಿ ಮನ್ಪೋಡು ಗಜಪೂಜೆದ ವರ್ತನಿ ಮನ್ಪೋಡು ಎಂದು ಪನ್ನಾಗ ಗಾಂಧಾರಿಗೆ ಬರ್ತದೆ ಆರಿ ಉಪದೇಶ ಮನ್ಪೇರು. ಒಂಜಿ ವರನುಂಟು ದಿವಸನುಂಟು ಕರುಣಾಸಾಗರೆ ವ್ಯಾಸರು ಅರಸಿ ಗಾಂಧಾರಿತ ಪಣ್ಕೇರು ವರ್ತಚರಿ ಪೂರ್ವತಮಿ ತಿರಿತು ಪಂಡಪೆನೆಂದು ಪರಮಾರ್ತೊಂಟೆ ಉಪ್ಪೇರು ನೃಪ ಕೇಳಿ. ಗಜಮೈರಾವತನೊಂದು ನಿಜಮಣ್ಣಾನಿನಿ ಮಾತು ಅಜಪಾಯಿ ಬಹುಭಕ್ಷಂಕೊಳನಿ ಚಾರ್ತು ಬಜಿಲುಕ್ಷು ಕರಡಲಿ ಪೂಜಿಸಿತು ಬ್ರಾಹ್ಮಣರಿನಿ ಭಜಿತು ಪೂಜಿಪಲ ಸೇರುವೋ ಸೌಭಾಗ್ಯವು. ಧನರಾಜ್ಯೈಶ್ವರ್ಯಮ ಕನಕರತ್ನ ಮನೇಕೋ ನಿನ್ ಸಂಪದವಮೋ ಓಲೆ ಭಾಗ್ಯೋ ಕೂಡ ಇನ್ಕೆ ವರ್ತ್ ಭವೀಪು ಲೆನ ವ್ಯಾಕುಂಕುಳೆ ಕೇಳು ವಿನಯುಂಟಾಚರಿಪಿಲ ವೃತಪಿನೆಂದಿರು. ಇಕ್ಕುಬೋಡಾಂಚಿತ್ತಿನ ಸಂಪತ್ತು ಐಶ್ವರ್ಯಲು ಬಂಗಾಲ ರತ್ನದ ನಿಕ್ಕು ತಿಕ್ಕುವ ಅಂಚನೆ ಓಲೆ ಭಾಗ್ಯ ಪನ್ಪಿನ ಸಂಪತ್ತುಲ ಏನ ಪಾತ್ರದ ಪ್ರಕಾರ ಈ ವಿನಯಡು ಆಚರಣೆ ಮಂತನ ನಿಕ್ಕು ತಿಕ್ಕೊಂಡು ಪನ್ಪುನ ಉಪದೇಶನ ಗಾಂಧಾರಿಗೆ ವ್ಯಾಸರು ಮನ್ಪೇರು. ಅಂಚ ವ್ಯಾಸರು ಉಪದೇಶ ಮಂತಿ ಲೆಕ್ಕನೆ ಗಾಂಧಾರಿ ತನ್ನ ಕುವರಿರಾಯನ ಚಿತ್ತಿನ ಕೌರವೆರಡ ಆ ಮಣ್ಣದ ಆನೆನ ಮನ್ಪೆರಗ್ ಪನ್ಪಾರ. 19ನೇ ಪದ್ಯ ಸರ್. ಪತ್ತೊಂದು ಪದ್ಯ ಸರ್. ಓಕೆ ಸರ್. தன்னை பண்டினி கேண்டது தன்னை பண்டினி கேண்டு மண்ணுட்டு கஜமாಂತ್ ಭಿನ್ನಾಣು ಪಲು ಚಿತ್ರಂ ಕುಳೆ ನಾಕೊಷ್ಟು ಮಣ್ಣುಡು ಗಜಮಾಂತ್ ಭಿನ್ನಾಣು ಫಲು ಚಿತ್ರಂ ಕುಳೆ ನಾಕೋಷ್ಟು ಉನ್ನತೈಶ್ವರ್ಯುಂಟು ಸ್ವರ್ಣದಂತೋ ಸೃಜಿತ್ ವರ್ಣಿಪ್ಪೆರರಿ ರತ್ನ ಕರಿನಾಕರೋ ಸ್ವರ್ಣದಂತೋ ಸೃಜಿತ್ ವರ್ಣಿಪೆರದಿ ಪೆರರಿ ರತ್ನ ಕರಿನಾಕರೋ. ಇಂಚ ವ್ಯಾಸರ ಪಂಡಿಂಚಿನ ವರ್ತನ ಆಚರಣೆ ಮನ್ಪರೆಗೋಸ್ಕರ ಗಾಂಧಾರಿ ತನ್ನ ಜೋಕ್ಲಿನ ಒಳೆಯುತ್ತಿದ್ದು ಮಣ್ಣನ್ನು ಕನತದು ಐತು ಮಣ್ಣದ ಆನೆನ ಮಂತದು ಐಕು ಬೋಟ್ತಿ ಲೆಕ್ಕನೆ ಪೊರ್ಲುದಿಂದ ಚಿತ್ರನ ಬಿಡುಪಾದು ಬಂಗಾರದ ಕೊಮ್ಮನ ಮಂತದಿ ಇದು ಐಕ್ ಗಂಟೆಲಿನ ಕಟ್ಟುವೇರು. ಇಂದುವೇ ಉಲ್ಲೇಖ ನಮ್ಮ ಐರಾವತ ನೊಂಪಿಡು ಇಂಚ ವ್ಯಕ್ತಾತನ ಪನ್ನಾಗ ಬಂದರ ಶಿಲ್ಪಿಗರು ಸುರಕರಿಯಿಂದ ಬಿಟ್ಟರು ಬಣ್ಣ ಬಳಹಗಳಿಂದ ರಚಿಸಿದರು ಚೌದಂತಗಳ ಮೇಳವಿಸಿ ತಂದು ಹೊಂಬಟ್ಟೆಗಳ ಹೊಮ್ಮಿನಿಂದ ಬಿಗಿಡಿಹ ಪಂಚಗಂಟೆಗಳಿಂದ ಇಂದ್ರನೈರಾವತರಕ್ಕೆ ಸರಿಮಿಗಿಲೆಂದು ಅಖಿಲ ಜನ. ಈ ಪದ್ಯದ ಯಥಾವತ್ ಭಾವ ತುಳುತು ನನಗೆ ಬೈತಂತೆ. ಅಂಚ ಗಾಂಧಾರಿ ಪಂಡಿನ ಪಾತ್ರದ ಪ್ರಕಾರ ಕೌರವೇರು ಮಣ್ಣದ ಆನೆನ ಮಂದದು ಐಶ್ವರ್ಯದ ಪಟ್ಟಿಲೆಯನ್ನು ಬಿಗಿತದು ಗಂಟೆಯನ್ನು ಪಾಡ್ದು ವಿಜೃಂಭಣದು ವರ್ತನ್ ಮನ್ಪೇರು. ಉದಕ್ಕು ಬುಡಾಯಿ ಲೆಕ್ಕಂಚಿತ್ತಿನ ಸಂಪತ್ತನ್ನು ಒಟ್ಟು ಮಂತದು ಬತ್ತಿನಂಚಿತ್ತಿನ ಕ್ಲಿಗೆ ಮಾತ ಎಡ್ಡೆ ಮಟ್ಟದ ತೆನಸ್ವನಸ್ ಪಾಡ್ದು ಹಿಂಗ್ ತಂತೇರು.
ಕಣಿಕು ಕಡಲೆ ಅದಿಯೇ ಬಜಿಲು ಪೊರಿ ಬೊಂಡಮನೇಕು ಉಣಸಿ ಪ್ರಜೆಕ್ ಅಶನಂತಗಿರಿ ಭಕ್ಷಂಕೊಳೆ ಬೊಟ್ಟು ತುನಿಸ್ತು ನರಜಾತಿದ ಜಂತು ಕೊಳೆ ಸಂತೋಷಿಪಿನಂದು ರಣಸಿದ್ದಿರು ತನ್ನೆಕ್ ಕೊಂಡೊತೆರು ಅವನೀ ಕತಿ ಕೇಳು. ನವಣ್ಣೆ ಕಡಲೆ ಅಡ್ಡೆಲಾದುಪ್ಪು ಬಜಿಲು ಪೊದ್ದುಲು ಬೊಂಡಲು ಬೋಡಾಯಿನ ಹತ್ತಿಂಚಿನ ಮನಸ್ಸು ಅಶನಂತಗಿರಿ ಪಂಪ ಉಲ್ಲೇಖ ತಿಕ್ಕೊಂಡು ಬತ್ತಿನಂಚಿನ ಮಾದರೆಗ್ಲ ಅಶನಂತಗಿರಿ ಪಾಡ್ದು ನಿಮ್ಮಂತೇರು ಅಂಚನೆ ಎಣ್ಣೆ ನೈಟ್ ಕಾಯ್ತಿನ ತಿಂಡಿಲ್ ಗುಡ್ಡೆಲಾದುಪ್ಪು ಗುಡ್ಡೆಲ್ ಪಾಡ್ದುಪ್ಪರಿಗೆ ಅಂಚನೆ ಪರಾಕ್ರಮನ ಕವರೇಡು ಗಾಂಧಾರಿನ ಇವತ್ತನು ವಿಜೃಂಭಣೆ ಆಚರಣೆ ಮಂತೇರು ಪಂಪನ ಉಲ್ಲೇಖ ತಿಕ್ಕೊಂಡು ಅಂಚ ವಿಜೃಂಭಣೆಡು ಗೊತ್ತ ಆಯಿ ಬುಕ್ಕ ಈ ಸಂದರ್ಭಡ್ ಐಶ್ವರ್ಯಡ್ ಮದಗರ್ವಿತ ಆಯ್ನ ಗಾಂಧಾರಿ ಕುಂತಿನ ಉಳೆಕರ ಈ ಒಂಜಿ ಇವತ್ತ ಮದಪ್ಪಲ್ಲ ವಿಜೃಂಭಣೆಡ್ ಕುಂತಿ ಇವತ್ತನ ಆಚರಣೆ ಮಾಡ್ಕೋಲ್ಲ ಅಂದ ಗಾಂಧಾರಿನ ಉಳೆಕರ ಮದತಾಳು ಪಂಪ ಉಲ್ಲೇಖ ತಿಕ್ಕೊಂಡು ಸಾರಿ ಗಾಂಧಾರಿ ಕುಂತಿನ ಒಳಪೆರ ಮದತಳು ಪಂಪನ ಉಲ್ಲೇಖ ತಿಕ್ಕೊಂಡು ಈ ಸಂದರ್ಭಡ್ ಮಣ್ಣಾನಿನಿ ಪೂಜಿತ್ ಮಂದಿ ಪನೆಸುಕು ಲಾಭಿತಾಂಡ್ರಾಳ್ ಪುಣಿ ಜೇವುಟುಸ್ತುದು ತಾನು ತನ ಗೇಹಂ ಪ್ರಾಪಿತಳೆಂದಳು ಪಣ್ಣಿ ನಿಗಪುಪ್ಪುಣ ಕೇಳಪ್ಪನೆ ಶೋಕಾತುರೆಯಾತ್ ಕಣ್ತರೀಕಿ ಜಲ ಪೂಜೆರು ಕುಂತಿ ತನ ಕೈಟ್. ಈ ಸಂದರ್ಭಡ್ ಗಾಂಧಾರಿ ತನ್ನನ್ನು ಒಳೆಪ್ಪುವಾಳು ಅಥವಾ ತನ್ನ ಲೆಪ್ಪುವಾಳು ಪಂಪುನ ಅಪೇಕ್ಷೆ ಪಡೆಯ ಕುಂತಿ ಯಾಪಾಗಿ ವೃತ್ತಕ್ಕ ತನ್ನನ್ನು ಒಳೆತಿಜಾಳು ಪಂಪುನ ವಿಚಾರ ತೆಕ್ಕೊಂಡು ಶೋಕಾತುರೆಯಾದ್ ಅದು ಕಣ್ಣಡು ಕಣ್ಣು ನೀರು ಪಾಡುವುದು ಆ ಬತ್ತಿನ ಅರಿನ ಕಣ್ಣು ನೀರನ್ನು ತನ್ನ ಕೈ ಇಟ್ಟು ಒಚ್ಚೋನು ಹೇಗೆ 20 ಈ ಪದ್ಯ. ಸರಿ ಸರಿ. சுபல் சுனுதற்கு எனிகு சூவரி ಎಂದೆಡೆಪ್ಪಿಂದುಲಾ ಪ್ರಬಲತ್ವಮಿನಿ ನಿನೆನೆತ್ತೆನತ್ ಉಳೆಪಳಾಂತೆನ್ನೆಂದೆರ ಅಬಲೆತನ ಬಾಲೆರನಂದೊಮನಿ ನೆನೆ ತುಟ್ಟುಷ್ಟನೇಕೋ ಕಬುತಳು ತನ್ನ ಪ್ರೌಢ ನದಿ ತುಳಯಿ ಎನಪಿನೆಂದರು ಕುಂತಿ. ಐರಾವತದ ಪೂಜೆಗೆ ಗಾಂಧಾರಿ ತನ್ನ ಉಳೆಪ್ಪುವಾಳು ಪಂಪನ ಅಪೇಕ್ಷೆ ಇಡ್ತದೆ ಯಾನ್ ಪೂಜೆಗೆ ಪೋವೆತ್ತ ಇನ್ನ ಅಲ್ಲಿ ಉಳೆಪ್ಪುವಾಳು ಪಂಪನ ಈ ಭಾವನೆ ಕುಂತಿ ಪಿದೈ ಮುಂದಿಲ್ದಲ್ ಪುಂತುದಿತ್ತರಿಗೆ ಅಂದ ಅಪಗನೆ ಅರ್ನ ಎದುರೆಗಾದ ಗಾಂಧಾರಿ ವೇಗೊಟ್ಟು ಪೋಪಾಳು ಐನು ತೂದು ಮಲ್ಲ ಮಟ್ಟದ ಶೋಕಾತುರೆಯಾನ ಚಿತ್ತಿನ ಕುಂತಿ ಶೋಕನ ಪಡೆಪೀರು ಪಿಂಚ ಬತ್ತಂಗ ಶೋಕನ್ ಮಲ್ಲ ಮಟ್ಟದ ಶೋಕನ ಪಡೆಪೇರು ಜೋಕ್ಲು ಬತ್ತಕೇನು ಏರು ದಾದಾಂಡ್ ಅಮ್ಮ ಪಂದು ಏರ್ ಬತ್ತಕೇಂಡಲ ಕುಂತಿ ಮನಿ ಪೂಜಾಲಿಗೆ ಅಕೇರಿಗ ಅರ್ಜುನೆ ಬತ್ ಶಪಥ ಮನ್ಪೆ ಅಪಗ ಕುಂತಿ ತನ್ನ ಶೋಕಗದಾದ ಕಾರಣ ಪಂದ್ ಪಂಪಲ್ಲ 32ನೇ ಒಂಜಿ ಪದ್ಯ ಬರ್ಪುನೈಟ್ ಸರಿ 32 ಪದ್ಯ. ಬಡವೆರಾಗುಟ ಬಿತ್ತು ಬುಡುವೆರು ಬಂದು ಕುಳಯಿ ಬಡವೆರಾಗುಟ ಬೆತ್ತು ಬುಡುವೆರು ಬಂದು ಕುಡು ಉಳಯಿ ಬಡತನೊ ಚಿಡು ಕಷ್ಟೊಂದೆಯ ನಿಂದಿ ಪೆರು ಗೆಡಿವುದಾನದ ವಸ್ತು ಉಡೆಟ್ ಕಟ್ಟಿದಿಷ್ಟಿಪ್ಪಿನ ಕಡಿಯೋ ಮಾನಿ ಪೆರೆಯ ನರಲು ಕೊಂಟು ಕಡಿಯೆ ಮಾನಿ ಪೆರಾಯ ನರಲು ಕೊಂಟು. ಬಡತನದ ಬಗೆಟ್ ವಿವರಣೆ ಐನು ಐರಾವತು ನೊಂಪಿಂಚ ವ್ಯಕ್ತ ಮನ್ಪುನು ಪಣ್ಣಗ ಬಡತನಗಳಡಸಿದರೆ ಬಂಧುಗಳು ಅಡಹಿ ಕಾಣರು ಮಗನೆ ಹೊರೆಯಂ ಗೊಡವೆ ಇರಲತಿ ಮನ್ನಿಸುವುದಿ ಮನುಜನೀತಿ ಇದು ಬಡವರಾದಿಂದಿವರ ಹಂಗಿನ ಒಡಲ ಹೊರವುದರಿಂದ ಪ್ರಾಣವ ಬಿಡುವುದು ಅತಿಲೇಸೆಂದು ಕಂಬನಿದುಂಬಿದಳು ಕುಂತಿ. ನಮ್ಮ ಬಡವೇರಾವ್ ಆದಿತ್ತ ಆ ನಿಲೆಟ್ಟು ನಮ್ಮನ್ನು ಒಳೆಪೆರಾಕ್ಲ ಮದತೇರು ಐಶ್ವರ್ಯದ ಮದಗರ್ವೀತೆಯಾದು ನಮ್ಮನ್ನು ಒಳೆಪೆರ ಮದತೇರು ಬಡವೆರಾಯ ಈ ಬೊಕ್ಕ ಬಂದುಕ್ಲ ಆಯನ್ ಬುಡ್ಪೇರು ಬಡತನ ಅಶಾಯ ಬಾರಿ ಬಂಗ ಎಂದು ಬಂದ್ಪೇರು ಲೆಕ್ಕ ಇಜ್ಜಾನ್ಯಾತ ಬಂಗಾರು ಪಣವು ಸೊಂಟದ ಕಟ್ಟೊಂದಿತ್ತಂದಲ್ಲ ಆಯನ ಅಂಚಿತಿನ ನರ ಮನಿ ಎಡ್ಡೆಂತಿನ ಆಯಿ ಒಂದು ಮಾನಿ ಪೇರು ಈ ನರಲೋಕದ ಇಂಚಿತಿನ ಸಂಗತಿ ಉಂಡು ಒಂದು ತುಳ ಅರುಣಾಬ್ಜನ ಕಾವ್ಯ ಪನ್ಪುಣು ಇನ್ನೇನು ತುನಾಗ
ಈ ಎರಡು ಕಾವ್ಯಲು ಪನ್ನಗ ತುಳುತ ಈ ಕಾವ್ಯಲ ಅಂಚನೆ ಐರಾವತ ನೊಂಪಿಡ್ ವ್ಯಕ್ತ ಎಂಚಿನ ಕಾವ್ಯಲ ಸಾಮ್ಯವಾದ ನಂಕು ತೋಜುಂಡು. ಅಂಚ ಕುಂತಿ ಶೋಕಾತುರಯಾದ್ ಶೋಕನ ಪಡೆಪಾಲು ಅರ್ಜುನೆ ಅಪ್ಪೆನ ಶೋಕಗ ಕಾರಣಕ್ಕೇನ್ವೆ ಅಂಚ ಕಾರಣಕ್ಕೇನ ಸಂದರ್ಭಡ್ ಅರ್ಜುನಗ್ ಕುಂತಿ ಪನ್ಪೇರು ತನ್ನ ಶೋಕಗ ಕಾರಣದಾದ ಮಣ್ಣಾನಿನ ಮಂತದ್ ಮಲ್ಲ ಮಟ್ಟಡ್ ಐರಾವತ ಪೂಜೆನ ಮಂತೇರು ಅಮ್ಮೇರು ದಾಂತಿನ ಕಾರಣಡು ವಿಧವೆ ಪನ್ಪನ ಕಾರಣಡು ಏನನ್ ಕೊಳೆಪಾಯಂದೆ ಪೋಯೇರು ಆ ಶೋಕಡ್ ಯಾನ್ ಉಲ್ಲೆ ಪನ್ಪನ ವಿಚಾರ ಪನ್ನಾಗ ಅರ್ಜುನೆ ಪ್ರತಿಜ್ಞೆನ್ ಮನ್ಪೆ. ಎಂಚಿನ ಪ್ರತಿಜ್ಞೆ ಮನ್ಪೆ ಪನ್ನಗ ಇಂದ್ರನ ಐರಾವತನ ಭೂಮಿಗೆ ಲೆಪ್ಪಾವೆ ಕಲ್ಪವೃಕ್ಷ ಕಾಮಧೇನು ಲೆಪ್ಪಾವೆ ಇಂದ್ರನ ಸರ್ವ ಸಂಪದನ್ಲ ಕಂತದ್ ಮೂಲ ಬತ್ತ ಐರಾವತನ ಪೂಜೆ ಮನ್ಪೆ ಅಡೆಮುಟ್ಟ ಯಾನ ಬಿರುಪತ್ತಾಯೇ ಪನ್ಪುನ ಸ್ಥಿತಿನ ಒಂದು ಪ್ರತಿಜ್ಞೆನ್ ಮನ್ಪೆ. ರೈಟ್ 50 ಕನ್ನಡ 50 ಸರಿ. ಕಡವರೊಡು ಐರಾವತ ಸುರದೇನು ಕಲ್ಪವೃಕ್ಷಂ ಕಡವರೊಡು ಐರಾವತ ಸುರದೇನು ಕಲ್ಪವೃಕ್ಷಂ ಆ ಕಡವರೊಡಿಮ ಸತ್ಯಯಾಯುಧೋ ದಾಸಿ ಮಾರ್ಕುಳಟೊಡನೆ புடமிக்காவ கடாரனெ புட மித்து சொர்க்கோமி பாழ்வெரா படவையன் புடையனெந்து கடாத்தை அர்ஜுன ಎಂದು ವಾದಿತೆರೋಲಿನೆಟು. ಅರ್ಜುನೆ ತನ್ನ ಪರಾಕ್ರಮದವರ ಓಲಿಗ್ ಬರಿತದು ಐನ್ ಬಾಣಡ್ ದಿಕ್ಕಾದ್ ದೇವೇಂದ್ರನ ಆಸ್ಥಾನಾಗ ಬಿಡ್ಪೆಗೆ ಅಂಚಿತ್ತಿನ ಊಲಿಟ್ ಬನ್ಪೆ ಇಂದ್ರನ ಐರಾವತ ದುಪ್ಪಾಡು ಅಂಚನೆ ಕಾಮಧೇನು ಕಲ್ಪವೃಕ್ಷ ದುಪ್ಪಾಡು ಅಂಚ ಸತ್ಯ ಆಯುಧಲಿನ ದಾಸಿಲಿನ ಇರ್ ಕಡಬ್ದು ಕೊರ್ಟು ಭೂಮಿಗ್ ಇಂದ ಮಾತ ಕಡಬ್ದ ಇತ್ತಂಡ ಇರ್ನ ಮಿತ್ತು ಇನ್ನಿಡ್ದ ಮಿತ್ತದು ಸ್ವರ್ಗನು ಆಳ್ರೆ ಬುಡಯೇ ಎಂದು ಅರ್ಜುನ ಓಲಿನ ದೇವೇಂದ್ರನ ಆಸ್ಥಾನ ಕಡಬ್ವೆ. ಐನೊಂದು ಓದುದಕ್ಕೆ ಏನಾಗ ದೇವೇಂದ್ರಗ ಕೋಪ ಬತ್ತಂಡು ಆನೆದ ಸೊಂಡಿಲ್ದಾತ್ ಮಲ್ಲ ಪನಿಕ್ಲಿನ ಬರ್ಸನ್ ఆయన రాజ్యకు బుడు ఆయబత్తన మడ నట్టుడు పన్నగ నారద తడితదు పనిపేరు అవి మల్ల పరాక్రమదాయి ఎన్నిడదవర ఆయకేం నేను కుర్పున నీకు ఎడ్డే ಎಂದು పనిపేరు. ಆ ಸಂದರ್ಭಡ್ ಪ್ರತಿ ಓಲೆಯಾದ್ ನಾರದೀರ್ನ ಪಾತ್ರದಕ್ಕೆ ಇಂದ ಒಂಜಿ ಓಲೆನ ಕಡಬ್ವೆ ಭೂಮಿ ಈ ಪಣ್ಣಿನ ವಸ್ತುಲಿನ ಮಾತ ಭೂಮಿ ಕಡಬ್ದು ಕೊರ್ಪೆ ಅಂಡ ದೇವೇಲೋ ಕಡ್ದು ಭೂಮಿಗೆ ಜಪ್ಪರ ಬೋಡ ఆయన ಸ್ಥಿತಿನ ವ್ಯವಸ್ಥೆನ ಈ ಮನ್ಪೋಡು ಪಣ್ಣ ಶರಸಿ ಬಾಣಲೆದ್ದು ಸೇತುವೆ ನಿರ್ಮಾಣ ಮಾಡ್ಬೋದು ಸಂಘ ಕಟ್ಟೋಡು ಬಂದ್ಪೆ ಐಕ ಪ್ರತಿಯಾದ ಕೇಚರನ ಮೂಲಕ ಆ ಪತ್ರನ ಕಡಪಾಡ್ದು ಕೊರ್ಪೆ ಕಡಪಾಯ್ದು ಕೊರ್ನ ಚಿತ್ತಿನ ಪತ್ರನ ತೂದು ಅರ್ಜುನೆ ಐಕ ಸಿದ್ಧವಾದ ಐಟ್ಲೊಂದು ಉಲ್ಲೇಖ ಬರ್ಪುಂಡು ಶಿವನ ಎಂತದು ಗುರು ಶಿವನ ಎಂತದು ಬಾಣಬುಡಿಯೇ ಪನ್ಪುನ ಇನ್ನು ನಂಗೆ ಒಂಜಿ ಸ್ಪಷ್ಟತೆಯಿಂದ ಅದ ಕೊರ್ಪುಂಡು ಒಂದು ಪನ್ನಾಗ ಮುಲು ಶಿವಸ್ತುತಿ ಕವಿ ಸ್ಮಾರ್ಥ ಸಂಪ್ರದಾಯ ಪನ್ಪುನ ಉಲ್ಲೇಖನ ಆರಂಭದ ಕುರಿಯೇ ಈಗ ಸ್ಪಷ್ಟమైన ಚಿತ್ತಿನ ಆಧಾರ ಮೂಲ್ತಿಕೊಂಡು ಪರಮೇಶ್ವರಗ ಬಂದಿತ್ತು ಶ್ರೀ ಗುರುವೇ ನಿನ್ನಿತ್ತು ಹೃದಯಂಟು ಪನ್ನಾಗ ಆ ಎರಡು ಜನ ಏನಿತ್ತದು ಆ ಬಾಣಬುಡಿಯೇ ಪನ್ಪುನ ಆ ಸ್ಮಾರ್ಥ ಸಂಪ್ರದಾಯದ ಕವಿ ಪನ್ಪುನ ಸ್ಪಷ್ಟತೆ ಕಾವ್ಯದುಲ್ಲ ತಿಕ್ಕೊಂಡು ಅಂಚ ಬಾಣನ ಬುಡ್ದು ಶರಸೇತುನ ನಿರ್ಮಾಣ ಮಂತೆ ಅವಾಯಿ ಬುಕ್ಕ ಕಾಮಧೇನು ಕಲ್ಪವೃಕ್ಷಾದಿ ಆದಿ ಮಾತ ಸುವಸ್ತುಲೇನು ದೇವೇಂದ್ರ ಒಳೆತದು ನಿಖಿ ಭೂಮಿಗೆ ಪೋಡು ಐರಾವತ ಪೂಜೆ ಕಲೆತ್ತು ಬರುಡು ಪಂದ್ ಭೂಮಿಗೆ ಕಡಪಾದು ಬರ್ಪೆ ಅಂಚ ಬತ್ನೆ ಚಿತ್ತಿನ ಐರಾವತಗ ಭೀಷ್ಮ ಶಲ್ಯ ದ್ರೋಣರು ಇನ್ನು ಸ್ವಾಗತ ಮನ್ಪೇರು ಪರಕೆದ ಅರಿಪಾಡ್ವೇರು ಕಲಶ ಕನ್ನಡಿನ ಪತ್ತದ ಸ್ವಾಗತ ಮನ್ಪೇರು ಆ ಐರಾವತ ಬರ್ಪುನ ಚಿತ್ತಿನ ಪೊರ್ಲೆ ಬಾರಿ ವಿಶಿಷ್ಟ ಆಯ್ನ ಐಕ್ ಪನ್ನೀರ್ ಪಾಡ್ದು ಸ್ವಾಗತ ಮನ್ಪನ ಚಿತ್ತಿನ ತೋರಣ ಕಟ್ಟದು ಊರೇ ಈ ಜಾತ್ರದ ಲೆಕ್ಕ ಸಿದ್ಧ ಹಾಕೊಂಡು ಇಂಚ ಮಾತ ಭೂಮಿಗೆ ಬತ್ತಿನ ಐರಾವತನ ಭೂಮಿಗೆ ಐರಾವತನ ಜಬಡಾಯಿ ಬುಕ್ಕ ಅರ್ಜುನೆ ಅಪ್ಪೆ ನೋಡೆಪ್ಪೆ ಐರಾವತ ಭೂಮಿಗೆ ಬೈದಂದು ಪನ್ನಗ ಕುಂತಿ ಮಡಿವಸ್ತ್ರನ ತೊತ್ತೊಂದು ಗಾಂಧಾರಿನ ಒಳೆತರ ಕೋಪಾಗ ಅಂಚ ಅಕ್ಕ
ಈ ದುಂಬು ಮಣ್ಣದ ಆನೆನ ಮಂತದು ಐರಾವತ ವ್ರತನ ಮಂದ ಗಜ ಪೂಜೆನ ಮಂದ ಅಂಡ ಎನ್ನಮಗೆ ಇಂದ್ರನ ಐರಾವತನಿ ಭೂಮಿಗೆ ತರಪಾದೆ ಈ ಬತ್ತದು ಬೇಗಡೆನ್ನೊಟ್ಟು ಪೂಜೆಗೆ ಸೇರನೋಡು ಅಂತ ಪನ್ಪಾಲ ಅಪಗ ಗಾಂಧಾರಿಯನ್ನು ಸ್ಪಷ್ಟವಾದ ನಿರಾಕರಣೆ ಮನ್ಪಾಲ 91 ಪದ್ಯ ಸರ್. करतीर की मन्नुट मांत करतीर की मन्नुट मांत गजमिन पूजित पूजित नैक सुर गज सुर राज गजेंद्रन तर्पोष्टर बड़ताड़वा तो पेरवुत्तेनी नटुष्ट हासी पेरीन ते निडेक वर्त बरयन बरयन ईतेन नडपेंद अधोमुखिय मास्टर्ड मेल्लागा अधोमुखिय मास्टर्ड मेल्लागा ಬಡಗೇನ್ ಮಂತ್ರ ಹೊತ್ತಾಗಿ ಇದು ಬರೋಡು ಒಂದು ಕುಂತಿ ಒಂಜಿ ಪಾತೆರ ಪನ್ನಾಗ ಗಾಂಧಾರಿ ಪನ್ಪಲ್ಲ ಕರಮನ್ಪುನ ಮನ್ನಡ್ ಎಂಕ್ಲ ಮನ್ನದ ಐರಾವತನ ಮಂತದು ಐನ ಪೂಜೆ ಮಂದಿನಿಯಾನಿ ಅಂಡ ನಿನ್ನ ಮಗೆ ದೇವೇಂದ್ರನ ಐರಾವತನ ಕನಪಾತಿ ಬಡತನ ಬಂಡ್ ಇಂದು ಅತ್ತ ಪಿರೌಡ್ದೆ ನಾನು ಕೋಂಗಿ ಕಟ್ಟದ ತೆಲಿಪೆರಗೋಸ್ಕರವಾದ ಈತೆ ಇಡೆಗೆ ಬತ್ತಿನ ಯಾನ ಬರಯೆ ಈತೆ ಮುಲ್ಪಡ್ ನಡಪು ಒಂದು ಗಾಂಧಾರಿ ಮೆಲ್ಲ ಮೋನೆ ಪಾಡ್ವಾಳು ಅಂಚ ಅಲ್ಲಿ ನಿರಾಕರಣೆ ಮಂತಂದಲ್ಲ ಕುಂತಿ ಸುತ್ತ ಬತ್ತದು ಅಡ್ಡ ಬೋರ್ದು ಭೀಷ್ಮ ದ್ರೋಣಿಯರ್ ನಾಡೆ ಬತ್ತದು ಐರಾವತ ಪೂಜೆಗೆ ಹೇಳಿಕೆ ಮನ್ಕೋಲ್ ಆ ಸಂದರ್ಭಡ್ ಭೀಷ್ಮರು ಬಂಡಾರ ಏತ್ಮಾತ ಬಂಡಾರ ಬೋಡು ಈ ಮಲ್ಲ ಮಟ್ಟದ ಐರಾವತದ ಪೂಜೆಗೆ ಏತ್ಮಾತ ಬಂಡಾರ ಬೋಡು ಐನು ಪಸಂಪೋಲ ಅಂತ ಪನ್ಪೇರು ಮೂಲು ಒಂಜಿ ಕಥಾ ಇನ್ನೆಂತ ಉನಾಗ ನಮನ ಪಳಂತುಡು ಅರುಣಾಬ್ಜನ ಬಾರಟುಡು ಇಂಚ ವ್ಯಕ್ತ ಅಂಡ ಜನಪದ ಮಹಾಭಾರತ ಒಂಜೆ ಐರಾವತ ಕಾವ್ಯದಾದ ಪನ್ಪುನು ಪನ್ನಾಗ ಅಕ್ಲ ಸಾಲ ಕೇಂದ್ರ ಕುಬೇರ್ನಾಡಿಗೆ ಪೋಪಿರು ಕುಬೇರ್ನಾಡಿಗೆ ಪೋಪುನೇರು ಕೇಂದ್ರ ಭೀಮೆ ಪೋಪುನಿಗೆ ಭೀಮೆ ಪೋದು ಕೇಂದ್ರಾಗ ಆಯ್ ಪಿರಪತ್ತ ಈ ಅರಿನ್ ನಮ್ಮ ಶುದ್ಧ ಮಂತಿನ ಅರಿಟ್ಟು ಊರಿಕೆ ಇಂದಲ್ದಾದ ಕಡಿಯರಿಕ್ಲ ಇನ್ ಪೆಜ್ಜೊಂದು ಉಪ್ಪಿಗೆ ಭೀಮೆ ಪೋದು ಭೀಮನಾಡಿ ಪೋದು ಭೀಮ ಎನ್ವೆಗೆ ಯಾನ್ ಮೇಡ ಸಾಲ ಕೇಂದ್ರ ಬೈದೆ ಮೇ ಕಡಿಯರಿನ ಪೆಜ್ಜೊಂದು ಲೆತ್ತ ಅಂದ್ ಪನ್ನಾಗ ಐತ್ ಮಸ್ತ್ ಸಂವಾದ ಲಾಪ ವಾಯು ಬುಕ್ಕ ಕುಬೇರಡ ಸಾಲಗೆತ್ತೊಂದು ಈ ವೃತನ ಮಂತೇದು ಪಂಡ ಜನಪದ ಮಹಾಭಾರತ ಬಂತು ಅಂಚ ಪೊಗ್ಲಾಡ್ ಈ ಒಂಜಿ ವ್ರತಕ್ಕೂ ಬೋಡ ಎಂಚಿತ್ತ ಸಿದ್ಧತೆಲ್ ಮಾತ ಅಪ್ಪ ವೈಭವದ ತುಳುನಾಡದ ವಾದ್ಯ ಪರಿಕರದ ಉಲ್ಲೇಖದ ಒಟ್ಟು ಬೇತೆ ಬೇತೆ ರಥಕ್ಲಿಡ್ ಬತ್ತಿನ ಪಾಂಡವೇರು ಐರಾವತನ ತುಯೇರ ಬೋಪೇರು ಅಂದಣಡ್ ಬತ್ತಿನ ಚಿತ್ತಿನ ಕುಂತಿ ಐರಾವತದ ಅಡಿಗೆ ಬರ್ಪಲ್ಲ 102ನೇ ಪದ್ಯ ಸರ್. ಇಂದುಮುಖಿ ಅಂದಡೊ ಮೇರಿಷ್ಟ ಇಂದುಮುಖಿ ಅಂದಡೊಂತು ಜತತ್ ಕರಿರಾಜನು ಚೂಷ್ಟೆರು ಇಂದುಮುಖಿ ಅಂದಡೊಂತು ಜತತ್ ಕರಿರಾಜನು ಚೂಷ್ಟೆರು ಮಂದೀಪೆನೆ ಕಾಣಿಕೆ ನೇರಿಷ್ಟೆರು ಕರಿರಾಜ ಕರುಂಕು चंदन में पुष्प में धूप तेरा चूष्टल सुरधेनु विचूष्टल ಕುಂತಿ ಅಂದಣರ್ದ ತೀರ್ಥ ಜತದು ಐರಾವತಂತೂದು ಆನೆದ ಕಾಣಿಕೆನ್ ಕೊರ್ಪಲ್ ನಮ್ಮ ತೂಪೈತೆ ನಮ್ಮ ತುಳುನಾಡದ ವಿವಿಧ ಭಾಗಲಿಗೆ ಆನೆಲಿನ್ ತೂನಾಗ ಐತ ಕೈಕ ಕಾಣಿಕೆನ್ ಕೊರ್ಪುನ ಅಂಚಿತ್ತಿನ ಒಂಜಿ ಪ್ರಕ್ರಿಯೆನು ಈ ಒಂಜಿ ನೆಲೆ ಇಡ್ತು ಓಲಿ ಅವಾಯಿ ಬುಕ್ಕ ಚಂದನ ಪುಷ್ಪ ದೂಪಲೇಡು ಆ ಐರಾವತದ ಆರಾಧನೆ ಮನ್ಪಲ್ ನಮಸ್ಕಾರ ಮನ್ಪಲ್ ಕಾಮಧೇನು ನಡೆ ಪೋಪಲ್ ಭಕ್ತಿದ ಅಭಿವಂದನೆ ಮಂತದ್ 14 ಉಪಚಾರನು ಅವು ಆವಾಹನ ಆಸನ ಅರ್ಘ್ಯ ಪಾದ್ಯ ಆಚಮನೀಯ ಮಧುಪರ್ಕ ಸ್ನಾನಾಭರಣ ಗಂಧಕ್ಷತ ಪುಷ್ಪ ಧೂಪದೀಪ ನೈವೇದ್ಯಾದಿ ಪ್ರದಕ್ಷಿಣ ಪ್ರಾರ್ಥನೆ ಆದಿ ಷೋಡಶೋಪಚಾರ ಪೂಜೆನ ಆ ಕಾಮಧೇನುಗ ಮನ್ಪಲ್ ಅರಿತ ಕಾಲು ಪಾಡ್ದು ಕಾಮಧೇನದ ಧೂಳು ತರೆಕ್ ಪಾಡೋನ್ ಮಾಡು ಇಂಚ ಬತ್ತಿನ ಚಿತ್ತಿನ ಐರಾವತದ ಕಲ್ಪವೃಕ್ಷದ ಕಾಮಧೇನುದ ಪೂಜೆ ನಡಕೊಂಡು ಅವಾಯ್ ಬುಕ್ಕ ಅಕೇರಿದ ಗಟ್ಟಡ್ ಕುಂತಿ ಐರಾವತನ ಏರುವಲು ಅಂಡ್ ಈ ಒಂಜಿ ಹಂತ ಹಲೋ
ಹಲೋ ಕೇನೊಂದು ಎಸ್ ಕೇನೊಂದು ಸರ್. ಓಕೆ. ಈ ಒಂದು ಹಂತ ಬಾರಿ ಚರ್ಚೆಗೆ ಬರ್ತೀನಿ ಅನ್ಸಿತ್ತಿನ ನಮ್ಮ ಜನಪದ ಭಾರತದ ತುನಾಗ ಈ ಒಂದು ಮಲ್ಲ ಮಟ್ಟದ ಚರ್ಚೆ ಬರ್ಪುಂಡು ಯಾಪ ಕುಂತಿ ಹೋದ ಗಾಂಧಾರಿನ ಲೆಪ್ಪೋಳ ಈ ಪೂಜೆಗೆ ಬರಡು ಪಂದ್ ಅಥವಾ ಅಲ್ಲಿ ಸುಯೋಧನನ್ ಲೆಪ್ಪೆರ ಭೀಮನ ಕಡಬ್ಬೇರು ಪಣ್ಣಗ ಒಂಜಿ ವಿರೋಧ ಪಣ ರಡ್ಡ್ ವಿರೋಧನ ಲೆಕ್ಕಲೆ ಇಲ್ಲ ಪಣ ಭೀಮಗ್ ಕೌರವಡ ವಿರೋಧ ಉಂಡು ಅಣ್ಣ ಭೀಮನೆ ಕೌರವನ್ ಐರಾವತದ ಪೂಜೆಗೆ ಒಳೆಪೆರ ಪೋಪೆ ಆ ಸಂದರ್ಭಡ್ ಭೀಮಡ ಸುಯೋಧನಕ್ಕೇನ್ವೆ ಕಂಡಾನಿದಾಂತಿನ ಪುಂಜು ಐರಾವತ ಪೂಜೆನ ಎಂಚ ಮನ್ಪುನು ಅವು ಸುಮಂಗಲಿಲ್ ಮನ್ಪುನ ಪೂಜೆ ಅತ್ತಾನ್ ಅಪಣ್ಣ ಜನಪದ ಭಾರತಡ್ ಒಂಜಿ ಭಾರಿ ಶೋಕದ ಸನ್ನಿವೇಶ ಬರ್ಪುಂಡು ದಾದ ಪನ್ನಗ ಪಾಂಡುನು ಬದುಕಾದು ಪಂಡ ಪತಿಮಾರೂಪುಡು ಪಾಂಡುನು ಯಮನಡೆ ಪೋದು ಅಲ್ತದ ಪಾಂಡುನ್ಲ ಸಂಪತ್ತಾದು ದಂಪತಿ ಸಮೇತವಾದ್ ಅಲ್ಲಿ ಕುಂತಿ ಐರಾವತ ಪೂಜೆ ಪನ್ಪುನು ಲೇಖ ಜನಪದ ಭಾರತಡ್ ಬರ್ಪುಂಡು ಅಂಡ ಮೂಲ ಅಂಚಿತ್ತಿನ ಮಲ್ಲ ಮಟ್ಟದ ಚರ್ಚೆಲ್ ನಂಗೆ ತೋಜು ಯಾಪನ್ನಗ 555 ಭಾಮಿಡ್ ಇತ್ತಿನ ಅಂಚಿತ್ತಿನ ಐರಾವತ ನೋಂಪಿನ ಅರುಣಾರ್ಜುನ 115 ಆಡಲಿಡ್ ಕನಪ್ತೆ ಈ ಮೂಲಕ ఆయన ಸಂಗ್ರಹ ಸಾಮರ್ಥ್ಯ ಏತುಂಡು ಪನ್ಪುನಂಕ ತಿಳಿಯುಂಡು. ಅಕೇರ್ದ ಒಂಜಿ ಕಾಲ ಪದ್ಯ ಅವು ಮಲ್ಲ ಮಸ್ತ್ ಚರ್ಚೆಗೊಳಗ ಆಯ್ನ ಚಿತ್ತಿನ ಮಾತಾ ಪೂಜೆ ಇಟ್ಲ ಐರಾವತ ಪೂಜೆ ಅಥವಾ ಗಜಗೌರಿವತ ಪನ್ಪನ ಸ್ಪಷ್ಟತೆ ಉಂಡು ಅಂಡ ಅರುಣಾರ್ಜುನ ಭಾರತಡ್ ಗಜಗೌರಿದ ಪೂಜೆನ ಪಂಡ ಉಯ್ಕ ಪುನ ಪೂಜೆ ಪನ್ಪನ ಸ್ಪಷ್ಟತೆ ಇಜ್ಜಿ ಪನ್ಪ ನಂಗೆ ತಿಳಿದು ಬರ್ಪುಂಡು ಕಬ್ಬಿನಾಲೆ ವಸಂತ ಭಾರದ್ವಾಜರ್ಲ ಇನ್ನೊಂದು ಗುರ್ತಿ ಸಾವಿರ ಅಕೇರಿಡ್ ಕುಂತಿ ಐರಾವತನ ಹಿಡ್ದು ಊರು ಸುತ್ತು ಬರ್ಪಾಲ 108 109 108 109 108 ಅಂದ್ ಸರ್ 108 109 ಸ್ವರೋಷ್ಟಿನ ಸಮಯುಂಟು ಆನೇತ ಚುತ್ತವರ್ತು ಪ್ರದಕ್ಷಿಣೋ ಹರಿಣಲೋಚನೆ ಕುಂತಿ ಭೀಷ್ಮೆರೆ ವಿದ್ರುವೆರುಕ ಅಭಿವಂದಿತ್ ಉರಗ ಶಯನನು ನಿನೆತು ಸರಸಿಜ ವದನೆ ಧ್ಯಾನಿತೆರು ಇಂದ್ರನು ಈ ನರವಧೂತ್ತಮೆ ಸುರಗಜೇಂದ್ರನು ಏರುಷ್ಟುಂಚತಿ ಶೋಭಿತೆರು ಈ ನರವಧೂತ್ತಮೆ ಸುರಗಜೇಂದ್ರನು ಏರುತು ಇಂಚ ಶೋಭಿತೆರು ನಾರಿ ಬಾರಿ ಜನೇತ್ರೆ ಇಂದ್ರ ಗಜೇಂದ್ರನೇರಿಷ್ಟ ಶೋಭಿಪಾ ನಾರಿ ಮಾರ್ಪುಳು ಸಾರ ಚಾಮರ ವೀಜಿಷ್ಟ ವನಜಾಕ್ಷಿಕ್ ಸಾರ ದಂಡುಡುಷ್ಟುತ್ತಿ ಸತ್ಯನಿ ಪತ್ತುಷ್ಟು ದಿವಿಜೇರ್ಕುಳು ಹೇರಾ ಕೈವರೋಮಾಂತ್ ತುಂಬುರು ನಾರದಾದಿಕ್ಕುಳು ಪಡುಷ್ಟೆರು ಐರಾವತ ನೀರಿನ ಚಿತ್ತಿನ ಕುಂತಿ ಪ್ರದಕ್ಷಿಣೆ ಬತ್ತದು ಬುಕ್ಕ ಅಂದಣಗೇದು ಒಳಗಾಯಲಿಗ ಪಂಪನಡೆಗ್ ಕಾವ್ಯ ಮುಗಿಪುಂಡು ಅಕೇರಿದ ಬಾಗಡ್ ಐತ ಫಲಶ್ರುತಿ ಐದೊಂಬು ಅರ್ಜುನೆ ಐರಾವತಗ ಧೂಪದೀಪ ಮರ್ಯಾದೆಲೇನ್ ಮಂತದ್ ಐನ್ ಕಡಬ್ದು ಕೊರ್ಪೆ ಅವ ಬತ್ತಿನಕ್ಲೆ ಮಾತ ಕಡಬ್ದು ಕೊರ್ಪೆ ನಮ್ಮನ್ನ ಕನ್ನಡದ ಐರಾವತ ನೊಂಪಿಡ್ದ ಅದೊಂದು ಪನ್ನಗ ಈತು ಶೋ ಕೂಡ ಆನೇನ ಲೆಪ್ಪ ಒಂದೇರ ನಮ್ಮ ಸುರ್ಕೆ ಪಂತ ಪನ್ನಗ ಭೂಮಿನ ಸಿದ್ಧ ಮಂತದ್ ಪನ್ನೀರ್ ಪಾಡ್ದು ಐಕ್ ಕಲಶ ಕನ್ನಡಿ ಪತ್ತದ ಲೆತ್ತೊ ಮತ್ತೆ ಐರಾವತನ ಪಿರ ಕಡಬ್ದು ಕೊರ್ನಾಗ ಅರುಣಾಬ್ಜನ್ ಚೂರ್ ಗಡಿ ಬಿಡಿ ಮಂದಿ ಅಂತ ತೋಜುಂಟ ಅನ್ನಗ ಬೇಗಡ್ ಒಂಜೇ ಪದ್ಯಡ್ ಐರಾವತ ಪಿರವು ಪೋತುಂಡು ಅಂಡ ಕನ್ನಡದ ಐರಾವತ ನೊಂಪಿಡು ಬಾರಿ ದೀರ್ಘವಾದ ಐರಾವತನು ಪಿರ ಕಡಬ್ದು ಕೊರ್ಪುನಂಚಿನ ವರ್ಣನೆ ಇಲ್ಲ ಅಕೇರಿಗೆ ಫಲಶ್ರುತಿಯಾದ ಒಂಜಿ ಪದ್ಯ ಬರ್ಪುಂಡು ನಮ್ಮನ ಗಾಯನ ವಾಚನ ಸಂಪ್ರದಾಯದ ನೆಲೆತ್ತ ಮಾತ ಕಾವ್ಯಲಿಡ್ಲ ವಿಷಯದಾದ ಪನ್ನಗ ಒಂಜಿ ಕವಿ ಕಾಲ ದೇಶ ಚರಿತ್ರೆ ದೇವತಾ ಸ್ತುತಿಗಳು ಅಂಜನೆ ಅಕೇರಿಗೆ ಒಂಜಿ ಫಲಶ್ರುತಿ ಈ ಕಥೆನ ಕೇಂಡ ದಾದ ಆಪುಂಡು ಪನ ಈ ಇಡೀ ಒಂಜಿ ಸಂಧಿ ಮುಖ್ಯ ಆಪುನ ಈ ನೆಲೆತ್ತು ಒಂಜಿ ಪ್ರಾರಂಭದ ಸ್ತುತಿ ಪದ್ಯಲೇಡು ಅಕೇರಿದ ಫಲಶ್ರುತಿ ಪದ್ಯಡು ಪನ್ನಗ ಈ ಕಥೆನ ಕೇಂಡ ಇಂಚಿನ ಆಪುಂಡು ಒಂದು ಪನ್ನಗ ರಾಯ ಕೇಳಿನಲ್ಲಿ ಕತೆ ಮನ ಬತ್ತಿರು ಸರ್ ಐನಂಚ್ ಪಡ್ಲಿ ರಾಯ ಕೇಳುನ ಈ ಕತೆ ಮನ ಬತ್ತಿಟಾಷ್ಟುದು ಸೋರ್ಪಿನೆನು ಶ್ರೀಯ ಸೌಖ್ಯಮನ್ ಯಶಸ್ ಶೋಭನು ಸಂಪದಂ ಕುಳು ಸೇರುವೋ ಪ್ರಿಯೋಚ್ಯುತ
ಪ್ರಿಯ ಅಚ್ಯುತಕು ಏ ಪಳಾಯಟ ರಾಯಟ ಹರ್ಷಿತ ದುಣಿಷ್ಟು ಪೆರು ಸೇರು ಅಂತ್ಯಟಯೇ ಶ್ರೀಹರಿಡೂಟ ಕೂಡುಬೆ ನಿಶ್ಚಯಂ ಅಂತ್ಯಟು ಆಯೆ ಶ್ರೀಹರಿಡೂಡ ಕೂಡುಬೆ ಕೇಳಿದ ಸ್ತುತಿ ಪದ್ಯ ಪನ್ಪುಲೆಕನೆ ಈ ಫಲಶ್ರುತಿಯ ಪದ್ಯ ಇಡೀ ಕಾವ್ಯದ ಒಂದು ಮಹತ್ವವನ್ನು ಪನ್ಪುನು ಪನ್ನಗ ಈ ಕಾವ್ಯನ ಕೇಂದ್ರ ಈ ಒಂದು ಪ್ರಸಂಗನ ಕೇಂದಿನಕ್ಲಿಗ್ ಸುಖ ಸೌಖ್ಯ ಕೀರ್ತಿ ಶೋಭನ ಸಂಪದಲ್ ತಿಕ್ಕಾಡು ಆಯಗ ಹರಿಟ ಯಾಪಲ ಪ್ರೀತಿ ಇಪ್ಪುಂಡು ಹರಿಟ ಆಯೆ ಈ ನಿಮ್ ಕೇಂದಿನಾಯ ಪಂಡಿನಕ್ಲು ಕೂಡ್ವೆ ಪನ್ಪುನ ಉಲ್ಲೇಖ ಫಲಶ್ರುತಿ ಪದ್ಯ ಈ ಪ್ರಸಂಗ ಸಮಾಪ್ತ ಆಪುಂಡು. ಇಡೀ ಪದ್ಯ ಈ ಒಂದು ಗಾಯನ ವಾಚನ ಸಂಪ್ರದಾಯನ ಹಿನ್ನೆಲೆ ಏತು ಪ್ರಾಮುಖ್ಯತೆ ಪಡೆದುಂಡು ಮತ್ತೆ ಹೇಳಿ ನಮ್ಮ ಇನಿ ನಮ್ಮ ಭಾರತೀಯ ಪರಂಪರೆಯನ್ನು ರೂಪುಣ ಅಂಟ ಮಹಾಭಾರತ ಆವಡು ರಾಮಾಯಣ ಆವಡು ಅವು ಬೇತೆ ಬೇತೆ ನೆಲೆಕ್ಲು ಬೈತು ಶಿಷ್ಟ ಆದುಪಾಡು ಗಣಪತಿಯ ನೆಲೆಟಾದಪ್ಪು ಧಾರ್ಮಿಕ ಹಿನ್ನೆಲೆ ಆದಪ್ಪಡು ಹಲವು ಆವೃತ್ತಿ ಬದನೆ ಶಿಕ್ಷಿತ ಈ ಕೃತಿ ಐಕನ ಹಿನ್ನೆಲೆಯಲ್ಲ ಮಹಾಭಾರತ ಭಾರತೀಯ ಧಾರ್ಮಿಕ ಚಿಂತನೆಗೆ ಒಂದು ಸ್ಫೂರ್ತಿ ಮತ್ತು ಮಿಂಚಿನ ಪಂಚಮ ವೇದ ಅಂಗ್ಲ ಮಹಾಭಾರತ ಲೆಕ್ಕ ಈತ ಸಾಮಾನ್ಯರಿಡ್ಲ ಈ ವಿಚಾರ ಎಂಚ ತಿಳಿದು ಬೈದಂಡು ಇತ ಸಾಮಾನ್ಯ ನಿರಕ್ಷರಿಗಳ ಮಹಾಭಾರತ ರಾಮಾಯಣ ತಿಳಿದು ಬೈದಂಡು ಎಂಚ ಪನ್ನಗ ಇತನೇ ಏನಂಚ ವಾಚನ ಬುಕ್ಕ ಶ್ರವಣ ಪರಂಪರೆದ ನೆಲೆಟ್ಟು ನಿರಕ್ಷರಿಲು ಕೂಡ ಮಹಾಭಾರತ ತಿಳಿಯೊಂಡು ಸಾಧ್ಯ ಆಗ್ತದೆ. ನಮ್ಮ ತುಳುತ್ತ ಜನಪದೀಯ ಎಂಚಿನ ಪಾಡ್ದನೆಲೆನ್ ತೂನಾಗಲ್ಲ ಅವು ಬತ್ತಿನೆಂಚ ಪನ್ನಗ ಪಾರಂಪರಿಕವಾದ ಪನ್ನಗ ಹಿರಿಯ ತಲೆಮಾರದು ಕಿರಿಯ ತಲೆಮಾರದು ಪಂಡ ಅವು ಮೌಖಿಕವಾದ ಬತ್ತಿನೆಂಚ ಕೇಣುನ ಪನ್ಪುನ ಮೂಲಕ ಕಲ್ತಿನಂಚಿತ್ತಿನ ಕಾವ್ಯ ಅವು ಪಾಡ್ದನ ಅಂಚನೆ ಶಿಷ್ಟ ಕಾವ್ಯರ್ಲ ಜನಪದ ಆವೃತ್ತಿಲ್ ಆಯ ಬತ್ತ ಅಂದು ಪನ್ನಗ ಆಯನ ಕಲ್ಪನೆ ಮಹಾಭಾರತದ ಪಾತ್ರ ಚಿತ್ರಣಲು ಆಯನ್ ಪಂಡೆ ಜನಪದ ಮಹಾಭಾರತಡ್ಲ ಐರಾವತ ಪ್ರಸಂಗ ಉಂಡು ಪನ್ನಗ ಅಗ್ಲನ ಆ ಐರಾವತ ಪ್ರಸಂಗದ ವೈಶಿಷ್ಟ್ಯನ ಮತ್ತು ಒಂದು ಪೊನಾಗ ವಿಶಿಷ್ಟದಾದ ಅನಿಸ ಉಂಡು ಪನ್ನಗ ಶಿಷ್ಟ ಕಾವ್ಯ ಇತ್ತಾನ ಏಟೋ ವಿಚಾರಲ ಇಟ್ಟು ಬರ್ಪುಂಡು ಐದು ಪಂಚವಳ್ಳಿ ವೀಳ್ಯದೆಲೆ ಪನ್ಪುಂಚಿನ ಉಲ್ಲೇಖ ದಿಕ್ಕುಂಡು ಪನ್ನ ಈ ನಮ್ಮ ಬಚ್ಚಿರೆನ್ ತಿನ್ನಗದ ಇನ್ನು ಕೊಡಿನ ಇಂಚ ದೆತ್ತದು ದಕ್ಕುವ ಅಡಕ್ಕುವ ಆಯ್ತ ಕೊಡಿನ ದೆತ್ತದು ಬಚ್ಚಿರಿಂತ ಯಾಪಲ ಬಚ್ಚಿದ ಕೊಡಿನದಿಲ್ಲ ಕಡೆಯಲ್ಲ ದೆತ್ತ ಅಡಕ್ಕುವ ದಯ ಬಂದಾಗ ಆ ಪಂಚವಳ್ಳಿ ಬಚ್ಚಿಲೆ ಪಾತಾಳದು ಬತ್ತನು ಐನ ಆದಿಶೇಷ ಕಣದ ಬತ್ತಿ ಅವು ಹುಚ್ಚು ತಿಚ್ಚಿನ ಹಿಡ್ದವರ ಐತ ಕೊಡಿನ್ಲ ಕಡೆಯಲ್ಲ ದಕ್ಕೋಡು ಪನ್ಪುನ ಒಂದು ಉಲ್ಲೇಖ ಆಯ್ತು ಬರ್ಪುಂಡು. ಭೀಮೆ ದುರ್ಯೋಧನ ಕೆರ್ನಾಗ ಆಗ ತೊಡೆಕ್ ಹಾಕದ ಕೇರಿ ಅಥವಾ ನಡುತ್ತ ಭಾಗದ ಹಾಕದ ಕೇರಿ ಪಂತ ಭಾರತ ನಂಗೆ ಬರ್ಪುಂಡು. ಅವು ದಾದ ಕಾರಣ ಅವು ಆ ಮರ್ಮಸ್ಥಾನ ದಾಯಗ ಆಯ್ಗ ಆತ ಬಲೆಜ್ಜಾಂಡ್ ಪನ್ನಾಗ ಐಕೊಂದ್ ಜನಪದ ಮಹಾಭಾರತ ಪುಲ್ಲ ಒಂಜಿ ಕಥೆನ್ ಪನ್ಪುಂಡು. ಗಾಂಧಾರಿ ಸುಯೋಧನಗೋಸ್ಕರ ಈ ಐರಾವತ ಪೂಜೆನ ಮಂತದ ಮಲ್ಲ ಮಟ್ಟದ ಪೂಜೆನ ಮಂತದ ವರ್ಣಟ್ಟೋನು ಅಲ್ಲಿಗೆ ಇನ್ನು ಇಡೀ ಸುಯೋಧನನ ಶರೀರ ವಜ್ರಕಾಯ ಅವಡು ಬಂದು ಅಪಗ ಕೃಷ್ಣೆ ಬೈರನನ ರೂಪ ಧರಿಸದು ಪೋದು ಮಕ್ಕ ತಮಾಷೆ ಮಂತುಗೆ ಈ ಒಂಜಿ ರಾಜ ಮಾರೆ ಕುಂಟುದಾಂತಿ ತಿರುಗುವತ್ತ ಅಪಗ ಈಗ ಕುಂಟು ಬೋಡತ್ತ ಪನ್ನಗ ಕೃಷ್ಣ ಏನೊಂಜಿ ಕುಂಟುನು ಕೊರ್ಪಿಗೆ ಐದು ಸುಯೋಧನೆ ಆ ಭಾಗನ ಮುಚ್ಚೊಂದ್ವೆ ಆ ಮೂಲಕ ఆయన ಮರ್ಮಸ್ಥಾನ ಅಪೂರ್ಣ ವಜ್ರಕಾಯ ಆಂಡ್ ಪನ್ಪುನ ಒಂಜಿ ವಿಶಿಷ್ಟತೆಯನ್ನು ತುಳು ಜನಪದ ಮಹಾಭಾರತದ ಐರಾವತ ಪ್ರಸಂಗ ಪನ್ಪುಂಡು. ಇಂಚ ಬೇತೆ ಬೇತೆ ಆವೃತ್ತಿಡಿಪ್ಪುನ ಚಿತ್ತಿನ ಈ ಐರಾವತ ಪ್ರಸಂಗ ನಂಗೆ ಕೆಲವಾತ ನೆಲೆಟ್లను ಸ್ಪಷ್ಟಪಡಿಸ ಉಂಡು. ಇನ್ನಿತ ಫಲಿತದ ನೆಲೆಟ್ ಅಥವಾ ಇನ್ನೊಂದು ದಾದ ತಿರಿಪ ಉಂಡು ನಮ್ಮ ತುನಾಗ ಒಂಜಿ ಸ್ಪಷ್ಟವಾದ ತೂಪುನ ಅರುಣಾಬ್ಜಿನ ಭಾರತ ಬತ್ನೆಂಚಿನ ಐರಾವತ ಪ್ರಸಂಗ ಇಂದ ಆತ ತೊಡು ಪಳಂತೊಡು ಕಾವ್ಯಡಿ ತಿಲೆಕನೆ ಕಾವ್ಯ ವಾಚನ ಸಂಪ್ರದಾಯಕ್ಕೆ ಅನುಗುಣವಾದ ಬತ್ನೆಂಚಿನ ಶ್ರೇಷ್ಠವಾಂಚಿನ ಕಾವ್ಯ ಪಂಪನೆಕ್ ಸ್ಪಷ್ಟ ಆಧಾರ ದಿಕ್ಕೊಂಡು ಬುಕ್ಕ ಕುಮಾರವ್ಯಾಸ ಭಾರತ ಅಥವಾ ಕುಮಾರವ್ಯಾಸ ಕರ್ತ ರಚಿತ ಐರಾವತ ಪ್ರಸಂಗ ಅಥವಾ ಬೇತೆ ಬೇತೆ ಕನ್ನಡದ ನೆಲೆಟಿಪ್ಪುನಿಚಿನ ಐರಾವತ ಪ್ರಸಂಗ ಬೇತೆ ಬೇತೆ ಪ್ರಕಾರಲಿತ್ತಿನ ಐರಾವತ ಪ್ರಸಂಗದ ಪ್ರೇರಣೆ ಪ್ರಭಾವಲು ಈ ಕೃತಿತ ಮಿತ್ತ ಆತಂದು ಐನೆರ್ದಾವರಣೆ ಅರುಣಾಬ್ಜೆ ತನ್ನ ಕಾವ್ಯದುಲ ಇಂಚಿತ್ತಿನ ಒಂಜಿ ಪ್ರಸಂಗನ ಬರೆತೆ ಪನ್ಪುನ ಉಲ್ಲೇಖ ದಿಕ್ಕೊಂಡು. ಪುಂಚಿತಾಯರು ಕುಂಡು ವೆಂಕಟರಾಜ ಪುಂಚಿತಾಯರು ಒಂಜಿ ಉಲ್ಲೇಖನ ಕೊರ್ಪೇರು ಜನಪದ ಮೂಲವಾಗಿದ್ದಿರಬಹುದಾದ ಈ ಕತೆ ಈ ಕಾವ್ಯದೊಳಗಡೆ ಬಂದಿರಬಹುದು ಅನ್ನೋ ಜನಪದ ಮೂಲ ಅಡಿತಂಚಿನ ಒಂಜಿ ಕತೆ ಅರುಣಾಬ್ಜೆ ತನ್ನ ಕಾವ್ಯದ ಲೇಖನ ಸಾಧ್ಯತೆ ಉಂಡು. ಈಗ ಸ್ಪಷ್ಟ ಆಧಾರಲುಲ್ಲ ದಯಪನ್ನಗ ಕರ್ನಾಟಕದ ವಿವಿಧ ಭಾಗಲಿಡ್ಲ ಈ ಒಂಜಿ ಕತೆತ್ತ ಆಧಾರಿತವಾದ ಆಚರಣೆಯಲ್ಲಿ ನಡತೊಂದುಲ್ಲ. ಅವು ವ್ಯವಸಾಯ ಸಂಬಂಧಿ ಪರ್ಬಾದಪ್ಪು ಅಥವಾ ಆಚರಣಾತ್ಮಕ ಹಿನ್ನೆಲೆಡಾದಪ್ಪು ಈ ಐರಾವತ ಪ್ರಸಂಗದ ಜೀವಂತಿಕೆ ನಮ್ಮ ತುಪ್ಪ. ನನಗೆ ಕುಮಾರವ್ಯಾಸ ಕರ್ತೃ ಪನ್ಪುನ ಐರಾವತ ಪ್ರಸಂಗ ಅಥವಾ ಐರಾವತ ಕಾವ್ಯ ಇನ್ನಿತ ಬಗೆಟ್ ಮಲ್ಲ ಚರ್ಚೆಲುಲ್ಲ
ಐಟ್ ನಮ್ಮ ಸ್ಪಷ್ಟತೆ ದಿಕ್ಕದಿಜಿ ದೇವನಾಗ ಇತ್ತೆ ಉಪಲಬ್ಧ ಇಪ್ಪುನಂಚಿನ ಐರಾವತ ನೋಂಪಿದ ಭಾಮಿನಿದ ಲಕ್ಷಣಾಲು ಐತ ಲಕ್ಷಣ ಹಿಡ್ದ ಅವರ ವಿದ್ವಾಂಸರು ಅವ ಕುಮಾರವ್ಯಾಸ ಕರ್ತ ಅತ್ ಪನ್ಪುನ ಇಲೆಕ್ಕಿನ ಗುರ್ತಿಸಾವೆರ್ ಅಂಡಲ ನಮ್ಮ ಸೂಕ್ಷ್ಮವಾದ ತೂನಾಗ ಅವು ಕುಮಾರವ್ಯಾಸ ಕರ್ತ ಅಂದ ಅತ್ತ ಪನ್ಪುನೆ ಕೊಂಚ ಸ್ಪಷ್ಟತೆನ ಅರುಣಾಬ್ಜನ ಭಾರತೋಡ್ ನಮ್ಮ ತಿರುವಲಿ ಪನ್ಪುನೆ ನಮ್ಮ ತೂವಲಿ ಡಾಕ್ಟರ್ ಧನಂಜಯ ಕುಂಬ್ಳೆ ಸರ್ಲ ಅರ್ನ PhD ಥೀಸಿಸ್ ಉಲ್ಲೇಖ ಮನ್ಪೇರು ಕುಮಾರವ್ಯಾಸನ ಕಾಲ ನಿರ್ಣಯಗಳ ನಮ್ಮನ ಅರುಣಾಬ್ಜನ ಭಾರತ ಆಧಾರ ಹಾಕೊಂಡು ಬಂದು ಐತ ಮಟ್ಟದ ಹೆಚ್ಚಿನ ಸಂಶೋಧನೆ ಆಯಿರಗುಲ್ಲ ನನ್ನ ತುಳುತ ಈ ಅರುಣಾಬ್ಜನ ಐರಾವತ ಪ್ರಸಂಗ ಅಂತ ಮೂಲತಃ ಐರಾವತ ನೋಂಪಿಡೆ ಇತ್ತಂಡು ಅವು ಯಥಾವತ್ ತುಳುಟು ಬತ್ತಿನ ಚಿತ್ತಿನ ಏನೇನು ತೂನಾಗ ಅರುಣಾಬ್ಜೆ ಆ ಮೂಲಕ ಪ್ರಾಚುರ್ಯಡಿತ್ತಿನ ಚಿತ್ತಿನ ಒಂಜಿ ಪ್ರಸಂಗ ಕಾವ್ಯನ್ ತೂದು ಐನ ತುಳುಟು ರಚನೆ ಮಂತುಪ್ಪನ ಸಾಧ್ಯತೆ ಉಂಡು ಇಜ್ಜಿಂದ ಈ ಭಾಗಡ್ ಆಚರಣಾತ್ಮಕ ಹಿನ್ನೆಲೆಡ್ ಪ್ರಾಚುರ್ಯಡಿತ್ತಿನ ಚಿತ್ತಿನ ಆ ವೃತ ಪ್ರಸಂಗನ್ ತನ್ನ ಭಾರತದೊಳೈ ಕಂತುಪ್ಪರ ಸಾಧ್ಯತೆ ಉಂಡು ಅಂತ ಸ್ಪಷ್ಟ ಆಪನು ಐಡ್ಲ ಮಸ್ತ್ ವಿಶೇಷದಾದ ಪಣ್ಣಾಗ 555 ಭಾಮಿಡಿತ್ತಿನ ಚಿತ್ತಿನ ಆತು ಮಲ್ಲ ಒಂಜಿ ಪ್ರಸಂಗನ್ 115 ಪಾಡಡ್ ಇಲ್ಲಿಯ ಮಂತಿನ ಬುಕ್ಕ ಐಕ್ ತುಳುತ್ತ ಒಂಜಿ ಇಡೀ ಸಾಂಸ್ಕೃತಿಕ ಚಿತ್ರಣ ಕೊರ್ಪುನಂಚಿನ ಪ್ರಯತ್ನ ಬುಕ್ಕ ಕವಿನ ವೈಶಿಷ್ಟ್ಯ ಈ ಪ್ರಸಂಗಡ್ ನಂಗೆ ತೋಜು ಬರ್ಕೊಂಡು ಪಂಪ ಹತ್ತಿರದೊಟ್ಟಿಗೂ ಮಲ್ಲ ಬೇಲಿಂಡ್ ಎನ್ನಡ್ದಾಪನ ಪ್ರಯತ್ನ ಮಂದೆ ಎಂದಕ್ಕೆ ಅವಕಾಶ ಮಂತ್ಕೊಳ್ತೀನ ಮಾತ್ರೆಗ್ಲೆ ಸೊಲ್ಮೇಲು ಅಂಚನೆ ಈ ಒಂಜಿ ವೆಬಿನಾರ್ ಪಾತ್ರ ಮಸ್ತ್ ಖುಷಿ ಆಪುಂಡೆ ಬಂದಾಗ ತುಳುತ್ತ ಆರಂಭಿಕ ವಿದ್ಯಾರ್ಥಿ ಅದು ಕೋವಿಡ್ ಬತ್ತಿನ ಸಂದರ್ಭಡು ಇಂಕ್ಲಿನ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವಿ ಎಂಕೆ ಅದನ್ನ ಮುತಾಲಿಕೇಡ್ ಶುರುವಾಯಿನ ಈ ವೆಬಿನಾರ್ ಇನ್ನು 25ನೇ ದಿನ ಸಂಪತ್ತೈನತೆ ಎಗ್ಗಿಗೆ ಬೈ ಇದ್ದಂಡೆ ಆ ಸಂದರ್ಭ ಇಂಕ ಪಾತ್ರ ಅವಕಾಶ ಮಂತ್ ಕೊಡ್ತೇನೆ ಬುಕ್ಕ ಈತ ಮುಟ್ಟಲ್ಲ ಅದನ್ನ ನಿರಂತರವಾದ ಮಾರ್ಗದರ್ಶನ ದೇವಣ್ಣ ಅದನ್ನ ನಿರಂತರತೆನ ನೆಲೆಟ್ಟೆ ಇನ್ನು ಹಲವಾರು ಈ ವೆಬಿನಾರ್ ಈತ ಮುಟ್ಟ ದುಂಬ ಇದ್ದಂಡು ಬುಕ್ಕೊಂದು ಖುಷಿ ವಿಚಾರದ ಪನ್ನಾಗ ಇನ್ವೇ ವೆಬಿನಾರ್ದ ಸುರುತ ಸಾಲಿನ ಪುಸ್ತಕ ರೂಪವಾದ ಪ್ರಕಟ ಆತ ಬುಕ್ಕ ಈ ಒಂಜಿ ವೆಬಿನಾರ್ ಬೆನ್ನಿಬೆನೊಂದು ಇಪ್ಪುನ ಸಂಯೋಜಕರಾಯನ್ ಚಿತ್ತಿನ ಜಯಲಕ್ಷ್ಮಿ ಮೇಡಮ್ ಗಾವಡ್ ಗೀತಾ ಮ್ಯಾಮ್ ಗಾವಡ್ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಮಾತ ಉಪನ್ಯಾಸಕ ವರ್ಗ ಗಾವಡ್ ಅಂಚನೆ ಈ ಒಂಜಿ ಉಪನ್ಯಾಸನ ಕೇನಂಚಿನ ಮಾತ ವಿದ್ವಾಂಸರಿಗೆ ಪಂಡಿಂಚಿ ಪಾತ್ರೆಡ್ ತಪ್ಪು ಉಪ್ಪುಲಿಪ್ಪುವ ಅಂಚೆ ನನ್ನ ಪ್ರಯತ್ನ ಮಂದೆ ಹಿಮಾಯಿತಿ ತಂದ ಕೊರಲಿ ಮಾತ್ರೆಗ್ಲ ಸೊಲ್ಮೇಲೆ ಪೊರ್ಲುದ ಪೊಳಪು ಕೊರ್ನಂಚಿನ ಶ್ಯಾಮ್ ಪ್ರಸಾದ್ ಅಧ್ಯಾಪಕರೇ ಅಂಚನೆ ಕಾವ್ಯವಚನ ಮಂತಿನಂಚಿನ ಸುರೇಶ್ ರಾವ್ ಅತ್ತೂರು ಮೇರೆಗೆ ತಲೆತಗ್ಗ ಒಂದು ನನ್ನ ದುಂಬರಿತೊಂದು ನಮ್ಮ ಈ ಲೇಸಿಗೆ ಮಲ್ಲ ಬಿನ್ನೆರಾದ ಸೇರುಣ್ಣಂಚಿನ ಶ್ರೀ ಹರಿಶ್ಚಂದ್ರ ಆರ್ ಸಹಾಯಕ ಪೊಲೀಸ್ ಉಪನಿರೀಕ್ಷಕರೇ ಕರಾವಳಿ ಕಾವಲು ಪಡೆ ಉಡುಪಿ ಜಿಲ್ಲೆ ಬೇರ್ನ ಬಗ್ಗೆ ರೆಡ್ಡ ಪಾತ್ರ ಪನೊಡುಂದಂಡ ಬೈಕಂಪಾಡಿದ ಫಿಸರೀಸ್ ಸ್ಕೂಲ್ಡು ಪ್ರಾಥಮಿಕ ಶಿಕ್ಷಣ ಪಡೆಯೊಂದು ಅಂಚನೆ ನಮ್ಮನೆ ಐನ ಕಾಲೇಜಿಡೆ ಪದವಿ ಶಿಕ್ಷಣ ಪಡೆಯೊಂದು ನಮ್ಮ ಈ ಕಾಲೇಜಿದ ಹಳೆ ವಿದ್ಯಾರ್ಥಿಲ ಅಂದು ಅಂಚನೆ ಬೇರೆ 1993 ಕರಾವಳಿ ಕಾವಲು ಪಡೆದು ಸಹಾಯಕ ಪೊಲೀಸ್ ಉಪನಿರೀಕ್ಷಕರಾದ ಸೇವೆ ಮಲ್ತೊಂದುಲೆರು ಸರಿ ಇತ್ತೆ ಈರ್ನ ರೆಡ್ಡ ಪಾತೆರ ಎಂಕ್ಲೆನ 95 ಹೆಕ್ಕೆದ ಪರವಾದ ರೆಡ್ಡ ಪಾತೆರಡೊಂದು ಇರಡ ಕೇಂಡೊಂದುಲ್ಲೆ ಸರ್ ಪಲ್ಲೆ ಪತ್ತಿರಲೆ వారి పిల్లలు మూడు పోయింది 5వ తరగతి ಸರ್ ಬರೀ ಪೊರ್ಲದ ವಿಶ್ಲೇಷಣೆ కొంచెం ಸ್ಪಷ್ಟತೆ ಇತ್ತು ಅವಜಿ ಮಾತುಗಾರಿಕೆ ಬೊಕ ನಿರಂತರತೆ ಇತ್ತು ಒಂಜಿ ಐಟ್ ಅಡೆತಡೆ ಜನ ಮಾಡ್ತಾರೆ ಅಂಚನೆ ಐತ ಪದ್ಯ ಕಟ್ಟುಕೊಂಡ ಒಂಜಿ ಸ್ವರ ಬಾರಿ ಪೊರ್ಲುಡಿತ್ತು ಒಂದು ಎನ್ನ ಅಭಿಪ್ರಾಯ ಪಂಡ ಪರಶುರಾಮ ಸೃಷ್ಟಿದ ನಮ್ಮ ಪೆರ್ಮೆದ ತುಳು ಭಾಷೆದ ಬಗ್ಗೆ ಮಹತ್ವವಾಯಿನ ಈ ಒಂಜಿ ಮಾಹಿತಿ ಸಂಗ್ರಹ ಕಜ್ಜ ನಮ್ಮ ಪುಣ್ಯ ಭೂಮಿದ ದುಂಬುದ ಭವಿಷ್ಯಗೂ ಮಹಾಮಲ್ಲ ಕೊಡುಗೆ ಪಂಡ್ತಿಯಂಗ ಅಂಚನೆ ತುಳು ಭಾಷೆನ ಎನ್ಮನೆ ಪರಿಚಯದಗೂ ಸೇರ್ಪಡೆ ಮಲ್ಪೆ ಪಂಪಿನ ಇಂಚಪ್ಪ ನಮ್ಮ ಪೂಜ್ಯ ಕಾವಂದೇರು ಘೋಷಣೆ ಮಲ್ದೇರು ಅವು ಏಪಲ ನಿರರ್ಥಕ ಆ ಒಂದು ಪಂಡು ನಮ್ಮ ಮಾತೆಲ್ಲ ಭರವಸೆ ದಿವಲಿ ಎಂಕೆ ನೆತ್ತ ಬಗ್ಗೆ ಹೆಚ್ಚು ಮಾಹಿತಿ ಎಂಕಲ್ನ ಇಲಾಖೆ ಮಹಾದೇವ್ ಸರ್ ಇಂಚಪ್ಪ ಅವರ ಭೇಟಿಯಾದ ಏಳು ಸಾಧ್ಯ ಉಂಡು ಬಲ್ಲೆ ಪಾತೆರ್ಲೆ ಪಂಡೇರು ಅವಕಾಶಗೂ ನಾನು ಧನ್ಯವಾದ ಅರ್ಪಣೆ ಮಲ್ತು ಇಂತ 95ಗೆ
ಒಂದು ನಿರಂತರವಾದ ಮುಂದುವರಿಯಡು ಯಶಸ್ಸು ಕೊರಡು ಮಾತ್ರೆಗಳ ನೆಟ್ಟು ಬೆಂದಿನಂಚಿನ ಮಾತ್ರೆಗಳ ದೇವರು ಅಭಿವೃದ್ಧಿ ಮಲ್ಪಡು ಪಂದು ಎನ್ನ ಒಂಜಿ ದೇವರ ಪ್ರಾರ್ಥನೆ. ಪೊರ್ಲದ ರಡ್ಡೆ ಅಭಯದ ನುಡಿನ ಕೊರನಂಚಿನ ಸರಿಗೆ ಧನ್ಯವಾದ ತರದಕ್ಕ ಒಂದುಲ್ಲ ಅಂಚನೆ ನನದುಂಬುಗು ಮಾನಾದಿಗೆದ ಭಿನ್ನರಾದಿತ್ಯನಂಚಿನ ಶ್ರೀ ಕೆ ಮಹಾವೀರ ಅಜ್ರಿ ವಿಶ್ರಾಂತ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಸೊಸೈಟಿ ಧರ್ಮಸ್ಥಳ ಬೇರ್ನ ಬಗೆಟ್ ಆರ್ನ ಸಾಧನದ ರಡ್ಡು ಬಗ್ಗೆ ಪಾತಿರೊಡಂಡ 1982 ಸೇವಾನಿರತರಾದ ಧರ್ಮಸ್ಥಳ ಸೇವಾನಿರತರಾದ ಸೇರ್ನ ಅಂಚಿನ ಬೇರೆ ಮೇಲ್ವಿಚಾರಕರು ಕಾರ್ಯನಿರ್ವಾಹಕ ಕಾರ್ಯದರ್ಶಿ ನಿರ್ದೇಶಕರು ಪ್ರಾದೇಶಿಕ ನಿರ್ದೇಶಕರು ಅದು ಬೇಲೆ ಮಂತನರು ಧರ್ಮಸ್ಥಳ ಬಾಹುಬಲಿ ಮಹಾಮಸ್ತಾಭಿಷೇಕದ ಆಹಾರ ಸಮಿತಿಗೆ ಬೇತೆ ಬೇತೆ ಜವಾಬ್ದಾರಿನ ವಹಿಸೊಂದು ಅವೇ ರೀತಿ 2009 ನಡತಿನಂಚಿನ ತುಳು ಸಮ್ಮೇಳನದ ಹೆಚ್ಚುವರಿ ಜವಾಬ್ದಾರಿನ ಇಂಚ ಮಾತ ಬೇಲೆಲ್ಲ ಪೊರ್ಲುಡು ಒಂಜಿ ನೂಲು ಗೊದ್ದಾತ ಕೊರತೆ ಬರನ ಲೆಕ್ಕ ನಡಪಾದ ಕೊರನಂಚಿನ ಬೇರೆ ಇತ್ತೆ ನಿವೃತ್ತಿಯ ದುಲ್ಲೆರೆ ಆರ್ನ ರಡ್ಡು ಪಾತೆರನು ಇಂಕ್ಲೆನ ಸ್ವಲ್ಪ ಹೆಗ್ಗೆದ ಪರವಾದ ಪಾತೆರಡು ಪಂಡದೆ ಭಿನ್ನಾಯ್ತೊಂದುಲ್ಲೆ ಲೆಕ್ಕ ತುಳು ಭಾಷೆಗೆ ಸಾಹಿತ್ಯ ಕೃತಿಕರು ಬುಳಿಚಿದ ಕೆಲವು ವಿಚಾರಗಳು ಕೆಲವು ವರ್ಷದ ಪಿರಾವು ತುಳು ಭಾಗವತ ಪುದರಡು ಮಹಾಕಾವ್ಯ ಒಂಜಿ ಪ್ರಕಟಣೆ ಆಯ್ನ ಬುಕ್ಕ ಲೌಕಿಕ ಗ್ರಂಥಗಳನ್ನು ಬರೆಯಿನ ಉಪಯೋಗ ಪಿರಾಕುದ ಲಿಪಿ ತುಳು ಲಿಪಿ ಪ್ರಾಚೀನ ತುಳು ಕಾವ್ಯಗಳು ಭಾಷೆ ಪ್ರಾಚೀನ ನಮ್ಮ ಪಾತ್ರನ ಭಾಷೆಗಳು ಭಿನ್ನವಾಯಿನ ಭಾಷೆ ಈ ಭಾಷೆಗೆ ಲಭ್ಯವಾಯಿನ ಕೃತಿಗಳು ಇತ್ತದೆ. ಈ ಪಂಚ ಮಹಾಕಾವ್ಯಗಳು ಪ್ರಾಚೀನ ತುಳು ಭಾಷೆಯನ್ನು ಪ್ರತಿನಿಧಿಸುವ ಒಂಜಿ ಪೊರ್ಲುದ ಸಾಹಿತ್ಯ ಕೃತಿಲಾವಡು ಸಾಹಿತ್ಯ ರೂಪದ ಆವಡು ಕಲಾ ಪ್ರಕಾರ ಆವಡು ಅವು ರಾಜಾಶ್ರಯ ಇಜ್ಜಂದನೆ ಬೊಲಿಚಿಲಿ ಬರ್ಪುನ ಕಷ್ಟ ಸಾಧ್ಯ. ತುಳುನಾಡು ಕವಿಲೆಗೆ ಇಂಚಿನ ಪ್ರೋತ್ಸಾಹ ಇತ್ತಿಂದ ಅಂಚನೆ ಒಲಿಯರ ಕಾರಣ. ಪ್ರಸ್ತುತ ಲಭ್ಯವಾಯಿನ ವಿಷ್ಣುತುಂಗ ರಚಿತೋ ತುಳು ಭಾಗವತೋ ಕವಿ ಅರುಣಾಬ್ದ ರಚಿತ ಮಹಾಭಾರತ ಕಾವೇರಿ ದೇವಿ ಮಾತ್ಮೆ ಅಂಚನೆ ನಮ್ಮ ಪೂಜ್ಯ ಕಾವಂದೇನ ಮುತಲಿಕೆ ನಡತೊಂದು ಇಪ್ಪುಣ ಧರ್ಮಸ್ಥಳ ಸಂಸ್ಕೃತಿ ಸಂಶೋಧನಾ ಪ್ರತಿಷ್ಠಾನಗಳು ಇಪ್ಪುಣ ತುಳು ರಾಮಾಯಣ ತುಳು ಸಾಹಿತ್ಯ ಸಂಸ್ಕೃತಿ ಇತಿಹಾಸನ ಒಂದು ವಿಶಿಷ್ಟವಾಯಿನ ಕೊಡುಗೆ ಕೊರೊಂದುಂಡು. ಇನ್ನಿತ ಕಾರ್ಯಕ್ರಮದ ವಸ್ತು ವಾಯಿನ ಅರುಣಾಭ ರಚಿತೋ ಮಹಾಭಾರತ ತಾಳಿದ ಒಲಿಟು ಬರೆಯಿನ ಗ್ರಂಥ ನಮ್ಮ ಪ್ರತಿಷ್ಠಾನಗಳು ಸಂರಚನೆ ಅವೊಂದು ಕ್ಷೇತ್ರಗಳು ಉಂಡು ಪಂಪುರ ಪೆರ್ಮದ ಸಂಗತಿ. ತುಳು ಮಹಾಭಾರತ ತುಳು ಸಾಹಿತ್ಯದ ಒಂಜಿ ಅಪೂರ್ವವಾಯಿನ ಕೃತಿ. ಒಂದೆತ್ತು ಕಾಲ ಸುಮಾರು 15 ಶತಮಾನ ಪಂಡೇರ್ನ ಆ ಗ್ರಂಥ ಸಂಪಾದಕರಾಯಿನ ಶ್ರೀ ಪುಣಿಚಿತಾಯರು. ಅರುಣಾಬ್ದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೊಡವೂರು ಪರಿಸರದಾಯಿ ಈ ಮಹಾಕಾವ್ಯ ಕನ್ನಡದ ಕುಮಾರವ್ಯಾಸ ಭಾರತದ ಉಂದತ್ತೆ ಪ್ರಭಾವಡ್ಡು ರಚನಾ ಆಯಕ ತೋಜುಡು. ಈ ಮಹಾಕಾವ್ಯದ ದಾದು ಹೊಸ ತುಳು ಕಾವ್ಯನೇ ಸೂಚನೆ ತಿಕ್ಕೊಂದು. ಪ್ರಾಚೀನ ಕವಿಗಳು ಸಾಹಿತ್ಯ ರಚನೆ ಮಲ್ತದು ಆಧ್ಯಾತ್ಮಿಕ ವೈಚಾರಿಕ ವಿಷಯಗಳು ಒಟ್ಟು ತುಳುನಾಡದ ಮಣ್ಣದ ಪುಟ್ಟಿನ ಪದಕುಲಿನ ಉಪಯೋಗ ಮಲ್ತೊಂದು ಕಾವ್ಯ ರಚನೆ ಮಲ್ತದು. ಆ ಸಾಧನೆ ಮಲ್ತೇನ ಪಂಡದು ಪಣಿಯರ ಈ ಸಂದರ್ಭ ದಿಂಜ ಪೆರ್ಮದ ವಿಷಯ ಆತಂದು. ಈ ಒಂಜೆಡ್ಡೆ ಲೇಸಿಗೆ ಮಾನವಿಕೆ ಭಿನ್ನರಾದಿ ಪಾಲು ಪಡೆಯನ ಅವಕಾಶ ಕೊಡ್ತಾರೆ. ತುಳು ಗ್ರಂಥದ ಬಗ್ಗೆ ಹೆಚ್ಚಿನ ಅಧ್ಯಯನ ಮಲ್ಪದಂಚಿನ ಎಂಕ್ ಈ ಒಂಜಿ ಲೇಸಿಗೆ ಎತ್ತೊಂದು ಸಂಯೋಜಕರ ಬುಕ್ಕ ನೆಕ್ ಏರು ಮಾತ ಒಂದು ಸಹಕಾರ ಕೊಡ್ತಾರ ಅಕ್ಕೆ ಮಾತ್ರೆಗಳ ಸೋಮೇರು ನಾನು ಬಾರಿ ಮುಖ್ಯವಾದ ಡಾಕ್ಟರ್ ಮಾಧವೇರೆ ನಾ ಬಾರಿ ಆತ್ಮೀಯರೇ ಆರು ಒಂಜಿ ಈ ಲೇಸಿಗೆ ಬರೋದಕ್ಕೆ ನೆಕ್ಸ್ಟ್ ಸಲಾದಿ ಯಾನ ಬರ್ತದೆ ನಿಕ್ಲೊಟ್ಟು ಕೆಲವು ಪೊತ್ತು ಕಲೆಯಂಡ ಅಂಚನೆ ಕೆಲವು ವಿಚಾರ ತೆರೆಯುವಂಚಿನ ಅವಕಾಶ ಮಲ್ತು ಕೊಡ್ತಾರೆ. ನಿಕ್ಲೆ ಮಾತ್ರೆಗ ಎನ್ನ ಸುಳ್ಮೇಲೆ ಪಂಡ ಎನ್ನ ಪಾತ್ರಗಳು ವಿರಾಮ ಕೊಡ್ತಾರೆ. ನಾಲ ಪಾತೆರನಂಚಿನ ಶ್ರೀ ಮಹಾವೀರ ಅಜ್ರಿ ಮೇರೆಗೆ ಕರೆದಗ್ಗ ಒಂದುಲ್ಲ ನನ್ನ ತುಂಬುಗು ಇನ್ನಿತ ಈ ಲೇಸದ ಗುರುಕರ್ಮನ ವಹಿಸೋನಂಚಿನ ಡಾಕ್ಟರ್ ಹರೀಶ್ ರಾಮಸ್ವಾಮಿ ಗೌರವಾನ್ವಿತ ಕುಲಪತಿಲು ರಾಯಚೂರು ವಿಶ್ವವಿದ್ಯಾನಿಲಯ ಬೇರ್ನ ಬಗೆಟ್ ನಾಲ್ ಪಾತೆರಡುಂಡ ಮೈಸೂರು ವಿಶ್ವವಿದ್ಯಾನಿಲಯ ಬೊಕ್ಕ ಧಾರವಾಡ ಕರ್ನಾಟಕ ವಿಶ್ವವಿದ್ಯಾನಿಲಯದ ರಾಜ್ಯಶಾಸ್ತ್ರ ವಿಭಾಗಡು ಸುಮಾರು 32 ವರ್ಷ ಬೋಧನಾ ಅನುಭವ ಪಡೆತನ ಮೇರೆ
22 PhD ವಿದ್ಯಾರ್ಥಿಗಳಿಗೆ 13 MPhil ವಿದ್ಯಾರ್ಥಿಗಳಿಗೆ ಮಾರ್ಗದರ್ಶನ ಮಂತನರು ತನ್ನ ಸೇವೆದ ಉದ್ದಾಗಲ ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟಡೆ ಸ್ವಲ್ಪ ಹಿಡಿದು ಹೆಚ್ಚು ಸಂಶೋಧನಾ ಲೇಖನಲು 175 ಹೆಚ್ಚು ಭಾಷಣ ವಿಶೇಷ ಉಪನ್ಯಾಸನಲು ಅಂಚನೆ ಜರ್ನಲ್ ಸಂಪಾದಕೆ ಸೆಮಿನಾರ್ಲು ರೇಡಿಯೋ ಟಾಕ್ ಪುಸ್ತಕ ರಚನೆ ಸಂಪಾದಕತೆ CSDS ನವದೆಹಲಿ ಚುನಾವಣಾ ಅಧ್ಯಯನ ಸಂಯೋಜಕೆ ವಿಶೇಷ ವಿಶ್ಲೇಷಕ್ಕೆ ನಾನಾ ಸಂಸ್ಥೆಲಿನ ಫೆಲೋ ಆದ ಅಂತಾರಾಷ್ಟ್ರೀಯ ಸಂದರ್ಶಕರಾದ ಶಿಕ್ಷಣ ಕ್ಷೇತ್ರದ ಮಲ್ಲ ಕೊಡುಗೆ ಕೊಡ್తున్నారు. ಅವೇ ರೀತಿ UGC ಮಾನವ ಸಂಪನ್ಮೂಲ ಅಭಿವೃದ್ಧಿ ಕೇಂದ್ರ ಕರ್ನಾಟಕ ವಿಶ್ವವಿದ್ಯಾಲಯ ಧಾರವಾಡ 5 ವರ್ಷದ ಅವಧಿ ಮುಟ್ಟ ನಿರ್ದೇಶಕರಾದ ರಾಷ್ಟ್ರೀಯ ಶಿಕ್ಷಣ ನೀತಿ 2020 ಮಾತಾ ವಿಶ್ವವಿದ್ಯಾನಿಲಯನ ರಾಜ್ಯಶಾಸ್ತ್ರ ವಿಷಯ ರೂಪಿಸವರ ರಾಜ್ಯ ಸಮಿತಿ ಅಧ್ಯಕ್ಷರಾದ ತಮಿಳುನಾಡು ಮಹಾರಾಷ್ಟ್ರ ಕಾಲೇಜಿನ ಆಡಳಿತ ಮಂಡಳಿ UGC ನಾಮಿನಿಯಾದ ಕಾಲೇಜಿಗೆ ಭೇಟಿ ಕೊರ್ಪುನ NAAC ಫೀರ್ ಟೆರ್ಮೋನ್ ಲೇಖನ ಅಧ್ಯಕ್ಷರಾದ 3 ವರ್ಷ ಅವಧಿದ ಜವಾಹರ್ಲಾಲ್ ನೆಹರು ವಿಶ್ವವಿದ್ಯಾಲಯ ನ್ಯಾಯಾಲಯ ಸದಸ್ಯರಾದ ಭಾರತದ ರಾಷ್ಟ್ರಪತಿರ್ದು ನಾಮ ನಿರ್ದೇಶಕರಾದ ಆಯ್ಕೆ ಆಯ್ನರು ಇಂಚ ಬೇರೆನ ಸಾಧನದ ಸಾಧಿ ಬಾರಿ ಮಲ್ಲವು ಪ್ರಸ್ತುತ ನವೆಂಬರ್ 2020 ಹೊಸತಾದ ಸ್ಥಾಪನೆಯಾಯಿನ ರಾಯಚೂರು ವಿಶ್ವವಿದ್ಯಾಲಯದ ಸಂಸ್ಥಾಪಕ ಉಪಕುಲಪತಿಯಾಯಿನ ಡಾಕ್ಟರ್ ಹರೀಶ್ ರಾಮಸ್ವಾಮಿ ಇನಿ ನಮ್ಮ ಈ ಸರಣಿ ಉಪನ್ಯಾಸ ಮಾಲಿಕೆ ಸಂಪತ್ತೈನದ ಎಗ್ಗಿಡು ಗುರಿಕರ್ಲಾದ ನಮ್ಮೊಟ್ಟುಗೊಳ್ಳಿರು ಇತ್ತೆ ಗುರಿಕರ್ಲದ ಬಗೆಟ್ಟು ನಮ್ಮ ಗೇನದ ಪೊಲಪುದ ಬಗ್ಗೆ 4 ಪಾತೆರಡುಂದು ಕೇಳುವುದಿಲ್ಲ. ಮಾನ್ಯ ಕುಲಪತಿಲೆ ಸರ್ ಇರೆಗೆ ಇತ್ತೆ. ನಮಸ್ಕಾರ. ತುಳುನಾಡಿನ ಜೊತೆಗೆ ನನ್ನ ಸಂಬಂಧ ನನ್ನ ಪತ್ನಿಯಿಂದ ಪ್ರಾರಂಭ ಆಯಿತು. ನನ್ನ ಪತ್ನಿಯಲ್ಲಿ ಉಜಿರೆಯ ಒಂದು ಮನೆತನದಲ್ಲಿ ಬೆಳೆದು ಬಂದು ಅಲ್ಲಿಂದ ತುಳುನಾಡಿನ ಸಂಬಂಧ ಕೂಡ ನನಗೆ ಬಂತು. ಆದರೆ ತುಳು ನನಗೆ ಸಂಪೂರ್ಣವಾಗಿ ಬರಲ್ಲ, ಬರ್ಪುದ, ದಟ್ ಇಸ್ ಆಲ್, ಆ ಮಟ್ಟಕ್ಕೆ ಬರುತ್ತೆ. ಬಟ್ ಇವತ್ತು ನಿಮ್ಮ ಎಲ್ಲರ ಜೊತೆ ಸೇರಿ ಆ ಐರಾವತ ಒಂದು ಇನ್ಸಿಡೆಂಟ್ನ ಅಧ್ಯಯನ ಮಾಡಿ ಕೇಳ್ತಾ ಇದ್ದಾಗ ನನಗೆ ನನ್ನ ಹಳೆಗನ್ನಡ ಮತ್ತು ಹಿಂದೆ ಕಾವ್ಯ ವಾಚನ ನೆನಪು ಒಮ್ಮೆಗೆ ಬಂತು. ಈ ದೇಶದ ಒಂದು ಅತ್ಯಂತ ಉತ್ತಮವಾದಂತಹ ಕಲಿಕಾ ಮಾಧ್ಯಮ ಅಂತ ಹೇಳಿದರೆ ಕತೆ. ಕಥನ ರೂಪದಲ್ಲಿ ನಾವು ಜನರನ್ನ ಸದಾಕಾಲದಲ್ಲಿ ಎಚ್ಚರಿಸ್ತಾ ಬಂದಿದ್ದೇವೆ. ಇದನ್ನು ನಾವು ಪಾಪ್ಯುಲರ್ ಕಲ್ಚರ್ ಅಂತ ಕೂಡ ಕರಿತೀವಿ. ಈ ಪಾಪ್ಯುಲರ್ ಕಲ್ಚರ್ ಇವತ್ತು ಬಹಳಷ್ಟು ಕಡೆ ಕಳೆದು ಹೋಗಿದೆ. ಅದನ್ನು ತಾವು ತುಳುನಾಡಿನಲ್ಲಿ ತುಳು ಭಾಷೆಯನ್ನ ಸಮೃದ್ಧಿಪಡಿಸುತ್ತಾ ಈ ರೀತಿ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ತಾ ಇರ್ತಕ್ಕಂಥದ್ದಕ್ಕೆ ನಿಮ್ಮೆಲ್ಲರಿಗೂ ನಾನು ಮೊದಲನೇದಾಗಿ ಕಂಗ್ರ್ಯಾಚುಲೇಷನ್ಸ್ ಅಂತ ಹೇಳಬೇಕಾಗ್ತದೆ. ಇದೊಂದು ಸಣ್ಣ ಕತೆ. ಐರಾವತದ ಇನ್ಸಿಡೆಂಟ್. ಗಾಂಧಾರಿ ಪೂಜೆ ಮಾಡ್ತೀನಿ ಅಂತ ಹೇಳಿ ಮಣ್ಣಿನ ಆನೆಯನ್ನ ತೆಗೆದುಕೊಂಡು ಪೂಜೆ ಮಾಡಕ್ಕೆ ಹೊರಟು ಅಲ್ಲಿ ಕುಂತಿಯನ್ನ ಕರೀದೇ ಇದ್ದದಕ್ಕಾಗಿ ಕುಂತಿ ತನ್ನ ಬೇಸರವನ್ನ ತನ್ನ ಜನರಲ್ಲಿ ವ್ಯಕ್ತಪಡಿಸಲಿಕ್ಕಾಗಿ ಅರ್ಜುನ ಸಿಟ್ಟಿನಿಂದ ಆ ಐರಾವತವನ್ನೇ ಇಂದ್ರನಿಂದ ಪಡಿಬೇಕು ಅಂತ ಪ್ರಯತ್ನವನ್ನು ಮಾಡಿದಂತ ಇಡೀ ಆ ಕಥಾ ರೂಪ ಬಹುಶಃ ಮಹಾಭಾರತದಲ್ಲಿ ಸಿಗದೆ ಹೋದರೂ ಒಂದು ಜನಪದ ರೂಪದಲ್ಲಿ ಇದೆ ಅಂತ ಹೇಳಿ ಈಗಾಗಲೇ ನಾವೆಲ್ಲ ಕೇಳಲ್ಪಟ್ಟು. ಇದರ ಹಿಂದಿನ ಉದ್ದೇಶ ನನಗನ್ಸ್ತಕ್ಕಂಥದ್ದು, ಯಾಕೆಂದ್ರೆ ನಮ್ಮಲ್ಲಿ ಹರ್ಮೆನೆಟಿಕ್ ಸ್ಟಡೀಸ್ ಇನ್ನೂ ಬಂದಿಲ್ಲ. ಆ ಹರ್ಮೆನೆಟಿಕಲ್ ಸ್ಟಡೀಸ್ ಬಂದ್ರೆ ಆ ಕಾಲಘಟ್ಟಗಳಲ್ಲಿ ಇಂಥ ಕಥೆಗಳು ಯಾಕೆ ಬಂತು ಅಂತ ನಾವು ಗುರುತಿಸ್ಬೋದು. ಈಗ ಕೇವಲ ಬೈಬಲ್ನ ಮಾತ್ರ ನಾವು ಆ ರೀತಿಯಾಗಿ ಹರ್ಮೆನೆಟಿಕ್ ಸ್ಟಡೀಸ್ ಅಲ್ಲಿ ಗುರುತಿಸ್ತಾ ಇದ್ದೀವಿ. ಈ ಕತೆ ನನಗೆ ಹಲವಾರು ರೂಪಗಳಲ್ಲಿ ಜ್ಞಾನವನ್ನು ಕೊಡುತ್ತೆ. ಮೊದಲನೇದಾಗಿ ಪಾಂಡವರು ಮತ್ತು ಕೌರವರ ನಡುವಿನ ಈ ಒಂದು ಕಾಂಪಿಟೇಷನ್ ಅಂತಕ್ಕಂಥದ್ದು, ಸ್ಪರ್ಧೆ ಅಂತಕ್ಕಂಥದ್ದು ಎಷ್ಟರ ಮಟ್ಟಿಗಿತ್ತು, ಯಾವ ಲೆವೆಲ್ಗೆ ಅದನ್ನು ತೆಗೆದುಕೊಂಡು ಹೋಗ್ತೀವಿ. ಕೊನೆಗೆ ಇಂದ್ರ ಮಳೆಯನ್ನ ಸುರಿಸಿ ನಾರದರು ಇಂಟರ್ಫಿಯರ್ ಆಗದೆ ಹೋಗಿದ್ರೆ ಇಂದ್ರ ಕೂಡ
ಅರ್ಜುನನ ಬಾಣಕ್ಕೆ ತುತ್ತಾಗುವಂತಹ ಸಂದರ್ಭ ಬರುವಂತದ್ದು. ಅಂದ್ರೆ ನಮ್ಮ ಸಮಾಜದಲ್ಲಿ ಇನ್ನೂ ಕೂಡ ಆ ಕಾಂಪಿಟೇಟಿವ್ ಸ್ಪಿರಿಟ್ ಅಂತಕ್ಕಂಥದ್ದು ನಾನು ಮೇಲೆ ಮತ್ತೊಬ್ಬರ ಮೇಲೆ ಅನ್ನುವ ಹಂತದಲ್ಲಿ ಇದೆ. ಇದರ ಜೊತೆಗೆ ಸ್ತ್ರೀಯಿಂದ ಆಗಬಹುದಾದಂತ ಸಂದರ್ಭಗಳೇನು? ಶೇಕ್ಸ್ಪಿಯರ್ನ ಓದಿದ್ರು ಕೂಡ ಅದೇ, ಭಾರತದ ಕಥೆಗಳನ್ನು ಓದಿದ್ರು ಅದೇ. ವಿಮೆನ್ ಹ್ಯಾವ್ ಮೇಡ್ ಹಿಸ್ಟ್ರಿ. ಗ್ರೀಕಿನ ಸ್ಟೋರಿಗಳಲ್ಲೂ ಕೂಡ ಅದೇ. ಒನ್ಸ್ ಅಗೇನ್ ಅಂತಹದ್ದೇ ಕಥೆಗಳನ್ನು ಇಲ್ಲಿ ಕಾಣ್ತೇವೆ. ಈ ನರೇಟಿವ್ಸ್ ನಮ್ಮನ್ನ ಕೇವಲ ಒಂದು ಕಥೆ ರೂಪದಲ್ಲೇ ಆಗದೆ ಧಾರ್ಮಿಕವಾಗಿ ಕೂಡ ನಮ್ಮನ್ನ ಸೆಳೆಯುತ್ತೆ. ಹಿಂದೆ ಬಹುಶಃ ದೇವಸ್ಥಾನಗಳಲ್ಲಿ ಈ ರೀತಿ ಕಾರ್ಯಗಳು ನಡೀತಿತ್ತು. ಈಗ ದಕ್ಷಿಣ ಕನ್ನಡ ಬಿಟ್ಟರೆ ಬಹುಶಃ ಹೆಚ್ಚಿನ ಭಾಗಗಳಲ್ಲಿ ಇಂಥ ಕಾರ್ಯಗಳು ನಡೀತಿಲ್ಲ. ಹಾಗಾಗಿ ತಾವು ಈ ರೀತಿಯಾಗಿ ಕೈಗೊಂಡ ಈ ಒಂದು ಕಾರ್ಯಕ್ರಮ ಕೇವಲ ತುಳು ಭಾಷೆಯನ್ನ ಎನ್ರಿಚ್ ಮಾಡೋದಲ್ದೇನೆ, ನನ್ನಂತವನು, ನನಗೆ ತುಳು ಭಾಷೆ ಬರೋದಿಲ್ಲ, ಆದ್ರೆ ನೀವು ಹೇಳ್ತಾ ಹೋದಂಗೆ ನನಗೆ ಅರ್ಥ ಆಗ್ಲಿಕ್ಕೆ ಪ್ರಾರಂಭ ಆಯ್ತು. ಅಂದ್ರೆ ಯಾವುದೇ ನೆರೇಟಿವ್ಸ್ ಇದ್ರೆ ಆ ನೆರೇಟಿವ್ಸ್ ಅದು ಕೇವಲ ಮ್ಯೂಸಿಕ್ ಅಷ್ಟೇ ಆಗಿರ್ಬೇಕು. ಯಾಕಂದ್ರೆ ಮ್ಯೂಸಿಕ್ ನಾವು ಹೇಳ್ತೀವಿ ದೇರ್ ಇಸ್ ನೋ ಲ್ಯಾಂಗ್ವೇಜ್ ಅಂತ. ಈವನ್ ಸ್ಟೋರಿ ಟೆಲಿಂಗ್ ಈಸ್ ಎ ಆರ್ಟ್ ಅನ್ನೋದನ್ನ ನಮ್ಗೆ ಇಲ್ಲಿ ತೋರಿಸ್ತದೆ. ಅಂಡ್ ಐ ರಿಯಲಿ ಎಂಜಾಯ್ಡ್. ಇಡೀ ಪ್ರಾರಂಭದಿಂದ ಕೊನೆಯವರೆಗೆ ಕುಳಿತು ನಿಮ್ಮ ಎಲ್ಲ ಈ ಒಂದು ನರೇಟಿವ್ಸ್ ಅನ್ನು ಕೇಳ್ತಾ ನನಗೆ ಬಹಳ ಸಂತೋಷ ಅನ್ನಿಸ್ತು. ಇಂಥ ಕಾರ್ಯಕ್ರಮಗಳು ಇನ್ನೂ ಮುಂದಕ್ಕೆ ಹೆಚ್ಚಾಗಿ ನಡೀಲಿ ಮತ್ತು ಈ ತುಳು ಭಾಷೆಯ ವೃದ್ಧಿ ಆಗಲಿ. ಜನಪದ ಕಥೆಗಳು ಮತ್ತಷ್ಟಿದ್ರೆ ಅವುಗಳನ್ನು ಹೊರತರುವಂತ ಪ್ರಯತ್ನಗಳು ನಡೀಲಿ. ಇವು ಬರಹದ ಮೂಲಕ ಜನರಿಗೆ ತಲುಪಲಿ ಅಂತ ಹೇಳ್ತಾ ನನ್ನನ್ನು ಈ ಕಾರ್ಯಕ್ರಮಕ್ಕೆ ಸೇರಿಸಿದಂತ ಮಾಧವರು ಅವ್ರಿಗೆ ಮತ್ತು ಮೇಡಮ್ ಜಯಲಕ್ಷ್ಮಿ ಅವ್ರಿಗೆ ನಾನು ಥ್ಯಾಂಕ್ಸ್ ಅನ್ನ ಹೇಳ್ತೀನಿ. ಧನ್ಯವಾದಗಳು. ನಮಸ್ಕಾರ. ಧನ್ಯವಾದಗಳು ಗೌರವಾನ್ವಿತ ಕುಲಪತಿಯವರಿಗೆ. ಕಡೆಕಾದು ಇನಿತ ಈ ಪೊಳಪುದ ಮುಗಿತಲ ದಂಚಿ ಪೋವುಂದುಲ್ಲ ಉರ್ಲದ ಪೊಳಪು ಕುರುನ್ನ ಇನಿತ ಈ ಲೆಪ್ಪೊಳೆಗು ಸೇರ್ನಂಚಿನ ಮಾತೆರೆಗ್ಲ ಇನಿ ಸೊನ್ನೆ ಸಂದ ಮನ್ಪುಣಂಚಿ ಪೋವುಂದುಲ್ಲ. ಇನಿತ ಗುರ್ಕಾರ್ಮೆನ್ ವಹಿಸೊನ್ನಂಚಿನ ಡಾಕ್ಟರ್ ಹರೀಶ್ ರಾಮಸ್ವಾಮಿ ಗೌರವಾನ್ವಿತ ಕುಲಪತಿಲು ರಾಯಚೂರು ವಿಶ್ವವಿದ್ಯಾನಿಲಯ ಮೇರೆಗೆ ಮಾತೆರ್ನ ಪರವಾದ ಅಂಚನೆ ರಡ್ ಮೂಜಿ ಸಂಸ್ಥೆಲಿನ ಪರವಾದಲ ಸೋಲೈತಿದ್ದು ಸೊಲ್ಮೆ ಸಂದ ಮಂತೊಂದುಲ್ಲೆ. ಇನಿತ ಕುರ್ಲುಡು ಕೊಳಪು ಕೊರನಂಚಿನ ಶ್ರೀ ಶ್ಯಾಮ್ ಪ್ರಸಾದ್ ಎಸ್ ಶೇನಿ ಅಧ್ಯಾಪಕರು ಕಾಸರಗೋಡು ಬೇರೆಗ್ಲ ಮಾತೆರ್ನ ಜೋಕ್ಲೆನ ಪರವಾದಲ ಸೊಲ್ಮೆ ಸಂದ ಒಂದುಲ್ಲೆ. ಇನಿತ ಬಿನ್ನೆರಾದ ಬತ್ತನಂಚಿನ ಮಲ್ಲ ಬಿನ್ನೆರಾದ ಬತ್ತನಂಚಿನ ಶ್ರೀ ಹರಿಶ್ಚಂದ್ರ ಸಹಾಯಕ ಪೊಲೀಸ್ ಉಪನಿರೀಕ್ಷಕರು ಕರಾವಳಿ ಕಾವಲು ಪಡೆ ಉಡುಪಿ ಜಿಲ್ಲೆ ಬೇರೆಗ್ಲ ಮಾತೆರ್ನ ಪರವಾದಲ ಸೊಲ್ಮೆ ಸಂದ ಒಂದುಲ್ಲೆ. ಇನಿತ ಈ ಹೆಗ್ಗೇಡು ಮಾನಾದಿಗೆದ ಬಿನ್ನೆರಾದ ಇತ್ತಿನಂಚಿನ ಶ್ರೀ ಕೆ ಮಹಾವೀರ ಅಜ್ರಿ ವಿಶ್ರಾಂತ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಸೊಸೈಟಿ ಧರ್ಮಸ್ಥಳ ಬೇರೆಗೆ ಮಾತೆರ್ನ ಪರವಾದಲ ಸೊನ್ನೆ ಸಂದ ಒಂದುಲ್ಲೆ. ಈ ಕಾರ್ಯಗೂ ಏಪೊಲ ಬೆರಿ ಸಹಾಯದ ಉಂಟುನಂಚಿನ ನಮ್ಮ ವಿಶ್ವವಿದ್ಯಾಲಯದ ಪ್ರಾಂಶುಪಾಲರ ಐನಂಚಿನ ಡಾಕ್ಟರ್ ಸುಭಾಷಿಣಿ ಶ್ರೀವತ್ಸ ಆರೆಗೆ ಅಂಚನೆ ಈ ಕಜ್ಜಗೂ ಅಂಚನೆ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರ ಐನಂಚಿನ ಅಂಚನೆ ಈ ಮಾತ ಕಾರ್ಯಗಳ ಬೆರಿ ಸಹಾಯದ ಉಂಟುದು ಪುಗೇಲು ತರೆ ಕೊರಪುನಂಚಿನ ಡಾಕ್ಟರ್ ಮಾಧವ MK ಬೇರೆಗೆ ಮಾತೆರ್ನ ಪರವಾದಲ ಸೊನ್ನೆ ಸಂದಾಯಿತ ಮಂತೊಂದುಲ್ಲೆ. ಈ ಪೊರ್ಲದ ಕಜ್ಜೋಡು ಅಟ್ಟನೆ ಮಂತಿನಂಚಿನ ಗೀತಾ ಜೈನ್ ಅಂಜನೆ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಮಿಕ್ಲೆಗ್ಲ ಮಾತೆರ್ನ ಪರವಾದ ಸೊನ್ನೆ ಸಂದ ಒಂದುಲ್ಲೆ. ಈ ಕಜ್ಜೋಡು ಸೇರಿದಿಂಚಿನ ಮಾತಾ ವಿದ್ವಾಂಸರು ಸಾಹಿತ್ಯರು ಅಂಚನೆ ಆಸಕ್ತಿರು ಅಂಚನೆ ತುಳು ವಿಭಾಗದ ಮಾತಾ ಜೋಕ್ಲೆಗ್ಲ ಒಂದೇ ಪಾತೆರೋಡು ಸೋಲೈತದ ಸೊನ್ನೆ ಸಂದಾಯ ನಮ್ಮಂತೊಂದುಲ್ಲೆ. ಈ ವೆಬಿನಾರದ ಲೆಪ್ಪೋಲಿನ ಪೊರ್ಲುಡೆ ವಿನ್ಯಾಸ ಮಲ್ತುಕೊರಿನ ಶ್ರೀಮತಿ ನಮಿತಾ ಶ್ಯಾಮ್ ಬೊಕ್ಕ ತಾಂತ್ರಿಕ ನಿರ್ವಹಣೆ ಮಲ್ತಿನ ಸಾತ್ವಿಕ್ ಜೈನ್ ಅಂಚನೆ ವೆಬಿನಾರ್ನ ಪೊರ್ಲುಡೆ ನಿರ್ವಹಣೆ ಮಲ್ತಿನ ಉಮೇಶ್ ಮಡ್ತೇಲು ಮೇರೆಗೆ ರಡ್ಡು ಸಂಸ್ಥೆಲನ ಪರವಾದ ಉಡಲ್ ದಿಂಜಿ ಸೊಲ್ಮೆಲು ಅಂಚನೆ ಬತ್ತಿನ ಮಾತೆರೆಗ್ಲ ಸೇರ್ದಿನ ಮಾತೆರೆಗ್ಲ
ನಾನೋರ ಕುಡೋರ ಉಡಲ್ದಿಂಜಿ ಸೊಲ್ಮೆಲು